ಈ ದಾಸಯ್ಯರ್ನಕಲು ಒಲ್ತು ಬತ್ತೀನಿ ಎಂಕುಲು ಆಂಧ್ರದ ಬತ್ತನಕಲು ವೆಂಕಟರಮಣ ದೇವರ ಮದಿಮೆದ ಸಾಲ ಇತ್ತೆಲ್ಲ ಸಂದಜ್ಜಿ ಐಕಿ ಪಡ ಊರಿಗೂ ಪೋದು ನಿಕಲು ಅಕಡೆ ಮುಡಿಪು ಕಟ್ಟಾದೆ ಐನ್ ಕೊಣತದ ಎತ್ತ ಸಾಲದ ಒಂದು ಕಣ್ತಿನ ಇತ್ತ ನೆಟ್ಟು ಪಾನಕ ಪೂಜೆ ಪಂಡದಾದ ಅತನ ಹರಿಸೇವೆ ಪಂಡದ ಕ್ರಮದ ಅಂತ 5 ವರ್ಷ ಹೊರಾಂಡಲ ಇಲ್ಲಾಲು ಹರಿಸೇವೆ ಆವಡದಿಲ್ಲ ನಾವು ಮುಡಿಪು ಪಾಡ್ನಾಗ ಕೈಟ್ ಒಂಜಿ ಚಿಲ್ಲರೆ ಪಾವಲಿ ಪಾತಂದ ಐತೊಟ್ಟುಗು ಎಡ್ಡೆ ಮುಂಚೆ ಪಾಡ್ನ ಒಂಜಿ ಕ್ರಮ ಉಂಟು ಒಂಜಿ ಬ್ಯಾಂಕ್ ಸಾಲ ಉಂಟು ಸಾಕ್ಷಿ ಕೂಡ ಅಂಚನೆ ಒಂದು ಬೇರೆ ಯಾನ್ ದುಡ್ಡು ಪಾಡಿದ ಸಾಕ್ಷಿ ಬೇತೆ ಬೇತೆ ಆರಾಧನೆ ಇತ್ತನಲ್ಲ ಮುಡಿಪು ಒಂಜಿ ಕುಟುಂಬ ಮಿಗ್ಗಿ ಪಾಲ ಲಡಾಯದು ಪೋದ ಬೇತೆ ಕಟ್ಟಿನಲ್ಲ ವಾಕಾಲ ಗಂಡಲ ಒಟ್ಟಿಗೆ ಆಪಣೆ ಸಂದರ್ಭ ಏತೋ ಉಂಟು ಕೈಕ್ ಅತನ ಕಾರಗ್ ಬೇಡಿ ದೀಪನ ಕ್ರಮ ಬೇಡಿ ಮಾತ ಪಾಡ್ನಾಕ್ಲೆ ಪಕ್ಕ ಜೂ ಸೋನ ಶನಿವಾರ 10 ನೆಟ್ಲ ಒಂಜಿ ಚಿಲ್ಲರ ದೆತದಿಯೋ ಅಂತಿನ ಕೆಲವರೈನ ಗ್ರಾಮ ದೇವರಿಗೆ ಪಾಡೋಂತೀನಿ ನಿಜವಾದ ಅವು ಮುಡಿಪುಗೆ ಸಂದ ಮುಡಿಪು ತಿರುಪತಿಗೆ ಪೋಣಂದ ಮೂಲು ತಿನ್ಪುನ ಹೂ ಅಂಡಲ ಒಂಜಿ ಸೊತ್ತು ಬುಡೋಡು ನೆಂಪು ಇಂಕೊಂಜಿ ಬಾರಿ ಪ್ರೀತಿ ಅನ್ನು ಕೋರಿ ಬಾರಿ ಪ್ರೀತಿ ಬಂಡೆ ಅವು ಅಂಚಿನ ಬುಡೋಡು ಲೆಕ್ಕ ಕಾಂಡೆ 9 ಗಂಟೆಗೆ ಮುಡಿಪು ಕಟ್ಟರನ್ನು ಬರಡು ಒಂದು ಪಂಡ ಒತ್ತಿ 10 ಜಂತ ಚಿಲ್ಲರನಿಗೆ ಅಂತ ಪಾಡಿನ ಕ್ರಮ ಉಂಡು ಅವು ಸರಿಯಾ ಸರಿಯಾ ಎನ್ನ ಪಡೋಗ ಈರುಂಡ ಅಂಚೆ ಹಾಕುಜು ಆಯ್ತಾ ಫಲ ತಿಕ್ಕು ಜಾಗ ತಿರುಪತಿ ಹೋಗೋಣ ಮುಡಿಪತ್ತೊಂದು ಕೂಡ ಅವಳು ಮಕ್ಕಳು ಕಟ್ಟಾವಡ ಅಲ್ಲಿಯ ಕಟ್ಟಾವಡ ಕಣ್ಣನಿ ಬಿಡಿದ್ದು ಪೋಣ ಫಲ ಜಾಸ್ತಿ ಈತ ಒರಿಯಾಗೆಂಡ ತಾಕತ್ತುಂಡೆಂಡ ಕಾಸು ಅವಲ್ಲಿ ಹೆಚ್ಚಿನ ಪಡ ಕುಟುಂಬದ ಭೂತವು ಕುಟುಂಬದ ಜನಕ್ಕಳು ಸೇರ್ನಾನಿ ಆನೆ ಪ್ರಾರ್ಥನೆ ಮಾಡ್ತಾ ಆನೆ ಪಾಂಡ ಮಾತ್ರ ನಮ್ಮ ಕುಡ್ಲದ ಮಾತ ವೀಕ್ಷಕ ಬಂದು ಲೆಗ್ಲ ಇರ್ಕಾಯ್ ಗೋಡ್ಯಾದ ಮೋಕೆದ ಸೊಲ್ಮೆ ಸಂದಾದ ಮದಿಪುದ ಇನಿತ ಈ ಲೇಸಗೆ ನಿಕ್ಲೇನ ಮಾತೆರೆಲ್ಲ ಮೋಕೆಡೆ ಎದುಕೊನೊಂದು ಈ ಜಗತ್ತಿನ ಹೊರ ಕಣ್ಣಾಡಾದ ತೂಣುಂದಂಡ ಭಾರತ ದೇಶ ಪನ್ಪಿನವು ಒಂಜಿ ದೇವಭೂಮಿ ಅಂಚಿತ್ತಿನ ದೇವಭೂಮಿದ ದೇವೆರ್ನ ಕೋನೆವು ಒಂದು ಕೆಂಡ ಸಂಪುಲ್ಲ ಜಾಗೆ ವೈಪುಲ್ಲ ಸೀಮೆ ತುಳುವ ರಾಜ್ಯ ಪನ್ಪಿನವು ನಂಗೆ ಮಾತೆರೆಗ್ಲ ತೆರಿದನ ಈ ಇಂಚಿತ್ತಿನ ತುಳುವ ರಾಜ್ಯಡ್ ಇಂಚಿತ್ತಿನ ಮೆತ್ತನದ ತುಳುವ ಮನ್ನಡ್ ದೈವಲ್ನ ಆರಾಧನೆ ದೇವೆರ್ನ ಆರಾಧನೆ ಸಿರಿಕಲ್ನ ಆರಾಧನೆ ಹಿರಿಯಕಲ್ನ ಆರಾಧನೆ ಐತೆ ಒಟ್ಟುಗು ವಿಶೇಷವಾದ ವೃಂದಾವನ ಕಟ್ಟೆ ತುಳಸಿ ಕಟ್ಟೆದ ಎದುರು ತರೆಮುಡಿಪುನು ಪಾಡು ನಂಚಿತ್ತಿನ ನಮ್ಮ ಮಾತ ಕುಟುಂಬದ ಆನ ತರೆರ್ದು ಪೊನ್ನಾಡಿರಿ ಮುಟ್ಟ ಮಾತೆರ್ಲ ರಾಶಿಯ ಒಂದು ಶಂಖದ ಸ್ವರ ಜಾಗಂಟೆದ ಸ್ವರತ ಒಟ್ಟುಗು ದಾಸಯ್ಯರ್ ಬತದು ಆ ಸ್ಥಳನು ಮಾತ ಶುದ್ಧ ಮುದ್ರಿಕೆಯನ್ನು ಮಾತ ಮಲ್ಪಾದ ನಮ್ಮ ಕೈಟಿಡು ಮುಡಿಪುಗು ವೆಂಕಟರಮಣ ದೇವರಿಗೆ ಮುಡಿಪು ಸಂದಾವನಂಚಿತ್ತಿನ ವಿಶೇಷವಾಗಿ ನಂಚಿತ್ತಿನ ಆರಾಧನೆ ಪಾನಕ ಪೂಜೆ ಐತ ಒಟ್ಟುಗು ಹರ್ಸೇವೆ ಐತ ಒಟ್ಟುಗು ಅಮ್ನೂರುನ ಆರಾಧನೆ ಒಂದು ಮಾತ ಆರಾಧನೆ ಏರು ಮಲ್ಪುನಿ ಎಂದಕ್ಕೆಂಡ ತುಳುವ ನಾಡಿಡು ದಾಸಯ್ಯರ್ನಕುಲು ಅಂಚಿತ್ತಿನ ವಿಶೇಷವಾಯಿನಂಚಿತ್ತಿನ ದಾಸಯ್ಯರ್ನ ಆರಾಧನೆದ ಕ್ರಮಕುಲು ಆ ಆರಾಧನೆದ ವಿಶೇಷತೆನೆ ಇನಿತ ಮದಿಪುದ ಕಟ್ಟೆಡೆ ನಾವು ಪಾತೆರಲ್ಲ ಈ ಮದಿಪುದ ಕಟ್ಟೆಡೆ ಇನಿತ ನಮ್ಮ ಬಿನ್ನೆರೆ ಶ್ರೀನಿವಾಸ ದಾಸಯ್ಯರು ನಮ್ಮೊಟ್ಟುಗುಲ್ಲೇರಿ ಈ ಪೊರ್ತುಗು ಶ್ರೀನಿವಾಸ ದಾಸಯ್ಯರನ್ನು ಬಾರಿ ಮೋಕೆಡೆ ಎದುಕೊನೊಂದುಲ್ಲ ಶ್ರೀನಿವಾಸನ್ನ ತುಳುನಾಡು ವಿಶೇಷವಾಯಿನಂಚಿತ್ತಿನ ಆರಾಧನೆ ಐಟ್ ಈ ಮುಡಿಪುದ ಆರಾಧನೆ ಐಟ್ ಒಂಜಿ ಕಾಲಡು ತುಂಡ ಮುಡಿಪು ಗಿಚ್ಚೇರೇರು ಬರಡು ಒಂದು ಕೆಂಡ ಅಲ್ಪ ದಾಸಯ್ಯರು ಬರಡು ದಾಸಯ್ಯರ್ನ ಜಾಗಂಟೆದ ಸ್ವರಕೆ ನೋಡು ಸಂಕದ ಸ್ವರಕೆ ನೋಡು ಈ ಒಂಜಿ ಮದಿಪುದ ಇನಿತ ಕಾರ್ಯಕ್ರಮಡು ಸುರುಕು ಇರ್ನ ಜಾಗಂಟೆದ ಸ್ವರಲ ಶಂಕದ ಸ್ವರಕೇನಾದ್ ಈ ಲೇಸುಗೊಂಜಿ ಉದಿಪು ಮಲ್ಪುಗ ಶ್ರೀನಿವಾಸನ್ನ ಇನಿ ನಮ್ಮ ದೈವದ ಚಾಕ್ರಿ ಮಲ್ಪೆರ್ದುಂಬು 16 ಗಂಟೆದ ಉಲಾಯಿ ಒಂಜಿ ಮುಡಿಪು ಕಟ್ಟುನಂಚಿತ್ತಿನ ಕ್ರಮ ಇತ್ತ ಈ ಒಂಜಿ ಕ್ರಮ ಓಡುಂದಂಡ ಕೆಲವು ಕಡೆಟ್ ಬ್ರಾಣೇರು ಬತ್ತದ ಮಲ್ಪುನಂಚಿತ್ತನೆ ನಮ್ಮ ತೂಪ ಅಣ್ಣ ನಂಕ ತೆರಿನ ಪ್ರಕಾರವಾದ ಮುಡಿಪು ಗಿಚ್ಚ ಓಡುಂದಂಡ ದಾಸಯ್ಯರೇ ಬರೋಡು ಅವು ಪೂರ್ವದ ಇಂಕ್ಲು ಬತ್ತನಂಜಿ ಕಟ್ಟೆ ಪಂಡಿತ ಇಂಕ್ಲ ಜನಸಂಖ್ಯೆ ಕಮ್ಮಿ ಆಯ್ ನಡೆದವರ ಇಲ್ಲಲ್ಲಾರ ಪನ್ಪೇರು ಎಂಕುಲು ಮಾತು ದಾಸರ ಎಂಗಿನಿ ಪುರುಸೊತ್ತಿಜಿ ಬಟ್ ಏನ ಮಲ್ಪಲೆ ಎಂಕುಲು ಬಟ್ಟಲ ಮಲ್ಪಲೆ ಎಂದು ಪನ್ಪುಜ ಅಪ್ಪ ಬಕ್ಕ ಇಲ್ಲ ಮಲ್ಪ ಆವು ಪನ್ಪ ಒಕ್ಕದಾಯ್ತ ಪನ್ಪಿನ ಅಂಚನೆ ಬರೋಡ ಇನಿ ಆ ಒಂಜಿ ಆರಾಧನೆ ಕರ್ತೊಂದು ಬರ್ಪುನಂಚಿತ್ತನ ಜನಮಾನಿಲು ಕಮ್ಮಿ ಆಯ್ನ ಇರ್ದಾತ್ರ ಕೆಲವರಿಗೆ ಅನಿವಾರ್ಯದ ದಿನ ನಿಕ್ಲೆಗ್ ಒಂಜೇ ಕಡೆಗೆ ಪೋಯಾರ ಪಂಡ ಬುಲ್ಪು ಪಂಡ ಆತ ಬೇಲೆಲ್ಲ ಒಂಜಿ ಹರಿಸೇವೆ ಮಲ್ಪುಂಡಲ್ಲ ಪಾನಕ ಪೂಜೆ ಮಲ್ಪುಂಡಲ್ಲ ಆತ ಬೇಲೆ ಒಂಜಿ ದಿನ ಕೊಂಜೆ ಕೋಡಿ ಪೋರ
ಇನಿ ದಾಸಯರ್ನಾಕುಲು ಇನಿ ತುಳುನಾಡು ತುಂಡ ಮೂಲೊಡಿತ್ತಿನಾಕುಲು ಒಂಜಾತು ಜನ ಉಲ್ಲೇರಿ ಕೆಲವು ಜನ ಬತ್ತಿನಾಕುಲು ಉಲ್ಲೇರಿ ಅಂಡ ನಮ್ಮ ಮಾತ ಮೆಗ್ಗಿ ಪಲಯ ಸಮ್ಮಲ ತಲಕ ಬಾರಿ ಮೋಕೆಡುಲ್ಲ ಅಂಡ ಈ ದಾಸಯ್ಯರ್ನಕುಲು ಒಲ್ತು ಬತ್ತಿನಿ ಎಂಕುಲ ಪೂರೇರ್ ಪನ್ಪನ ಕೆಣ್ಣಕ ಎಂಕುಲು ಮುಲ್ತಾಕುಲು ಅತ್ತು ಎಂಕುಲು ಆಂಧ್ರಡ್ ಬತ್ತನಾಕುಲು ಪಂಡ ದೇವೇನ ಗಂಟು ವಸೂಲು ಮಲ್ಪರ ಬೋಡಾದು ಪಂಡ ಸಾಲೋಗು ಬೋಡಾದು ಎಂಕುಲು ಕಡಪುಡ್ದು ಓವು ಸಾಲ ಆರ್ನ ಮದಿಮೆದ ವೆಂಕಟರಮಣ ದೇವರ ಮದಿಮೆದ ಸಾಲ ಇತ್ತೆಲ್ಲ ಸಂದಜ್ಜಿ ಐಕ್ ಬೋಡ ಊರುಗು ಪೋದು ನಿಕ್ಲು ಇಲ್ಲು ಪೋದು ಶಂಕ ಪತ್ತದು ಐನ್ ಪತ್ತೊಂದು ಅಕಡೆ ಮುಡಿಪು ಕಟ್ಟಾದು ಐನ್ ಕೊಣತದು ಎತ್ತಾವುದು ಸಾಲದೊಂದು ಪಣತನಾತ ಅಂಚಿನ ಒಂಜಿ ಕಟ್ಟು ಕೇಂಡ ಒಂಜಿ ಕಾಲ ಗೊತ್ತಿ ಪೂಜವು ಅಂದು ಒಂಜಿ ಕಾಲ ಎಂಚ ಅಂದ ಕೇಂಡ ಪ್ರತಿ ಇಲ್ಲಡು ದಾಸಯ್ಯರ್ ಬತ್ತದು ಇಲ್ಲದ ಉಲಾಯಿ ಬತ್ತದು ಆ ಜಂಕ ಜಾಗಟದ ಸ್ವರಲ ಆ ಸಂಕದ ಸ್ವರಲ ಕೇನಾದು ಔಲಾಕುಲು ಕೊರ್ಪಿನಂಚಿತ್ನ ಅರಿಯ ತಾರಾಯ ಆತನ ಪಣವ ಐನು ಮಾತ ಒಟ್ಟು ಹೆಚ್ಚಾದ ಕೊರ್ಪದ್ರ ಅರಿತಾರೆ ಇತ್ತ ಮಾತ ಕಂಡ ಮುರಿಜ್ಜೆ ನಿರ್ಧಾರ ಪಣವ ಕೊರ್ಪೇರು ಇನಿಕ್ಕಲ ಈ ಒಂಜಿ ಸಂಪ್ರದಾಯ ಇಲ್ಲ ಪೋಪಿನ ಉಂಡು ಯಾನು ಪೋಪೆ ಎಂಕಲ ಕೆಲವು ಜನ ಉಳ್ಳೇರು ಇನಿ ಒಂಜಿ ಕಾಲಡು ತುಳುನಾಡದ ಇಲ್ಲೊಕ್ಕೆಲಿಗ್ಲ ಇಲ್ಲದಿಂಜವನಂಚಿತ್ತನ ಪೊರ್ತುಡು ದಾಸಯರಿಪ್ಪೊಡು ಒಂಜಿ ಕ್ರಮ ಇತ್ತು ഞാനൊಂಜಿ ರಡ್ಡು ಮೂಜಿ ಇಲ್ಲಡೆ ಪೋತೇನೆ ಒಂಜಿ ಕೋಲ್ಪೆ ಗುತ್ತುಂದು ಉಂಡು ವಿಟ್ಲಾಡು ಆ ಇಲ್ಲಾಗ ಇಲ್ಲೋ ಕೆಲಸ ಮಾಡಿ ರಾಮ ಕೋಲ್ಪೆ ರಾಮಣ್ಣ ದಾಸರು ಪನ್ಪುನಾರೆ ಪೋತೀರ ಅವು ಇತ್ತೆಲ್ಲ ಉಂಡಾಕಲ ಅಂದೆಟ್ಟು ಉಂಡು ಇಲ್ಲೋ ಕೆಲವೊಂದು ಪೇರಾರಿ ಆರಿ ಬೇರು ನೀರು ಕೊರಪಡ ಪೊತ್ತು ದಾಸರಿದ್ದು ಶಂಕ ಮತ್ತೊಂದು ಪೋಡು ಒಂದು ಕ್ರಮ ಮೋಕೆದ ಬಂದುಲೆ ಪಾನಕ ಪೂಜೆದೊಟ್ಟಿಗೂ ವಿಶೇಷವಾಗಿ ನಂಚಿತ್ತಿನ ಹರಿಸೇವೆ ಒಂದು ಮಾತಗಡೆಟ್ಲ ತುಯ್ಯರ ತಿಕ್ಕುಜಿ ಕೆಲವು ಕಡೆಟ್ಟು ಕುಟುಂಬದಕ್ಕಲು 5 ವರ್ಷಗೊರ 10 ವರ್ಷಗೊರ ಅತ್ತಂಡ ಅಕ್ಲೆಗೆ ತಿರುಪತಿಗೆ ಆ ಮುಡಿಪುನ ಕೊನಪುನಂಚಿತ್ತನ ಸಂದರ್ಭಡು ಅತ್ತನ ಪಿರ ಕನಪುನಂಚಿತ್ತನ ಸಂದರ್ಭಡು ಮಾತ ಕುಟುಂಬದಕ್ಕಲು ಏಕರಾಶಿ ಆದ ನಮ್ಮೊಂಜಿ ದೇವರಿಗೆ ಅರಿಸೇವೆನ ಕೊರಕ ಪನ್ಪಿನ ಸಂಕಲ್ಪ ಮಲ್ತೇರಿಂದಂಡ ಆ ಒಂಜಿ ಅರಿಸೇವೆ ನಡಪುಂಡು ನೆತ್ತ ಅರಿಸೇವದ ಪೊರ್ಲ ಪುಲಿಕೇನೆ ನಮ್ಮ ಬಾರಿ ಪೊರ್ಲುಡು ಕಣ್ಣು ದಿಂಜ ಒಂದು ಬರ್ಕ ಸರ್ವೇ ಜನಜಮಾನಸ್ಯ ಕೈ ತೆಗೆದು ಬಿಡ್ಲೆ ಮಂಗಳಂ ದೇವಕಿ
ಸಂಸಾರ ಒಂದು ಆರು ಕುಟುಂಬ ಭಕ್ತ ನಮ್ಮಿ ಸಂಸಾರ ಒಂದು ಆರು ಕುಟುಂಬ ಭಕ್ತ ನಮ್ಮಿ ಸಂಸಾರ ಒಂದು ಆರು ಕುಟುಂಬ ಭಕ್ತ ವಿಷಯ ಬಿಡ್ತಾನ ನನಗೆ ಏತಂತ ಗತಿಯ ಕಟ್ಟಂತ ಕೊಡ ಮಾಡ್ದಂತ ಮಂಟಪ ಕೊಟ್ಟಂತ ಸೌಲಭ್ಯ ವಿಷಾಮೃತ ಅನಾಗಿನ ಕಪ್ಪು ತಾಂಗ ಎರ ಮೀರ ಬಂದಿರಿ ಗೋಳತರ ಮಾಡ್ಕೊಂಡು ನಾನು ವಿಷಯ ಇದ್ರೆ ಗರುಡ ಬಾಯಿಗೆ ಕೊಡುವ ಅಮೃತವನ್ನು ಧರ್ಮ ಸಾಲಿಗೆ ಕೊಡಬೇಕು ಅಪ್ಪ ಕೀರ್ತನ ದೂರ ಮಾಡಿ ಕೀರ್ತನ ಸಂಪಾದಿ ಒಂದು ವಾರ ಕುಟುಂಬ ತಮ್ಮ ಅಕ್ಕ ತಂಗಿ ನಡಬಳಿ ನಿಂತುಕೊಂಡು ಕಾಲಾದಿ ಕಟ್ಟು ವರ್ಷ ಮುತ್ತಾಗಿದ್ದು ಒತ್ತಿರದ ಕಂಬಕ್ಕೆ ಮುತ್ತಿನ ಗೋರನ್ನು ಕಟ್ಟಿದಾಗ ಕಟ್ಟಿ ಕಾಪಾಡುವುದು ದೊಡ್ಡ ಸೇವೆ ಇನ್ನು ಮುಕ್ತಾಗಳಿಗೆ ಬರುತ್ತಾರ ಶ್ರೀನಿವಾಸ ದಾಸಯ್ಯರು ಏತ್ತು ವರ್ಷದಿಂಚಿ ಇಂದೊಂಜಿ ತಿರುಪತಿ ವೆಂಕಟರಮಣ ದೇವರನ ಸೇವೆನ ಚಾಕ್ರಿನ ಮಲ್ತೊಂದುಲ್ಲ ನಾನೊಂಜಿ ತೆಂಕ್ 14 ವರ್ಷ ಶುರು ಮಾಡಿದೆ 14 ವರ್ಷ ಶುರು ಮಾಡಿದೆ ತೆಂಕ್ 28 ವರ್ಷ ಇತ್ತೆಲ್ಲ ಮಲ್ತೊಂದುಲ್ಲ ದೇವ್ರ ದಯಟು ಇತ್ತೆ ದಾಸಯ್ಯರ್ನಕ್ಲಿಗ್ ವೃತ್ತಿಯಿಂದ ಪಂಡ ಇತ್ತ ನಿಖಲ್ನ ಒಂಜಿ ಬಂಜಿದ ಪಡಿದಿಂಜ ಅವನ ವೃತ್ತಿ ಬಂಡ ಎಂಕುಲ ವೃತ್ತಿ ಬಂಡ ಪೊಂಜನಕಲು ಕಾಜಿ ಮಾರೊಂದಿತ್ತೇರು ಕುಂಕುಮ ಕಾಜಿ ಎಂಕುಲು ಕೂಲಿ ಬೇಲೆ ಮತಬಹುದು ಇಜಿನ ಒಂದು ಊರ್ಡೆ ಹೋಗೋಣ ಶಂಕ ಮತ್ತೊಂದು ಊರ್ಡೆ ಹೋದು ಒಂದು ಮಲ್ತೊಂದಿತ್ತು ಹೆಚ್ಚಾದ ಎಂಕುಲ ಮೂಲ ಕಸುಬು ಒಂದು ಬಳೆ ವ್ಯಾಪಾರ ಬಳೆ ವ್ಯಾಪಾರ ಅಲ್ಲ ಕುಂಕುಮ ದುಮ್ಮು ಮಲ್ತು ಮಾರೊಂದಿತ್ತೇರು ಪಂಡ ಎಂಕುಲ ಹಿರಿಯ ಹಾಕಲು ಪಡೊಂದಿತ್ತೇರು ಪಂಡ ಇತ್ತೆಲ್ಲ ಎಂಕುಲೇಟ್ ಒಂಜಿ ಮುಲ್ಪ ಬೊಲ್ ಮಂದ್ ಮಾತೊಂಡು ಅಲ್ಪ ಒಂಜಿ ರಡ್ಡು ಮುಜಿ ಪಾಲು ಇತ್ತೆಲ್ಲ ಇತ್ತೆಲ್ಲ ಬಳೆ ವ್ಯಾಪಾರ ಮಲ್ತೊಂದಿಲ್ಲ ಒಂಜಿ ಕಕ್ಕೆ ಪದೋಡು ಒಂಜಿ ಪಾಲು ಉಳ್ಳೇರು ಅಕುಲ ಒಂಜಿ ಬಳೆ ವ್ಯಾಪಾರ ಮಲ್ತೊಂದು ಉಳ್ಳೇರು ಬೊಕ್ಕ ನಾರಾಯಣ ಒಂಜಿ ಪಾಲು ಉಳ್ಳೇರು ಅಕುಲ ಬಳೆ ವ್ಯಾಪಾರ ಮಲ್ತೊಂದು ಪಂಡ ದುಮ್ಮತ ಇಲ್ಲಿ ಕಟ್ಟ ಮಂತ ಇಲ್ಲಡೆ ಪತ್ತೊಂದು ಹೋಗ್ತದೆ ಇತ್ತೆ ಹೌದಲ್ಲ ಇತ್ತೆ ಅಂಗಡಿ ಮತ ಮಲ್ತದೆ ಮಲ್ತೊಂದು ಒಂಜಿ ಟೈಮ್ ಎಂಕುಲ ಅಂಗಡಿ ಇಲ್ಲ ಒಂಜಿ ಇಲ್ಲಿ ಅಂಗಡಿ ಎಂಕುಲ ಅಂಗಡಿ ಇಲ್ಲ ಶುರು ಪ್ರಥಮವಾದ ಮಲ್ತ್ರನೇ ಅವು ವ್ಯಾಪಾರ ಅಂದಾಗ ಮೂಲೋಡು ಆ ಒಂಜಿ ಬದುಕು ಕಟ್ಟರೆ ಸಾಧಿಯಿಂದ ಇತ್ತಿನ ಅವು ಅವು ಒಂದು ಕುಂಕುಮ ವ್ಯಾಪಾರ ಅಲ್ಲ ಕಾಜಿದ ಬಲೆ ವ್ಯಾಪಾರ ಅಲ್ಲ ಇನಿ ಇತ್ತ ಮುಡಿಪು ಕಟ್ಟು ನೆಕ್ ಬತ್ತಂಡ ಈ ಮುಡಿಪು ಕಟ್ಟು ನಂಚಿತ ಈ ಪಾನಕ ಪೂಜೆ ಹರಿಸೇವೆ ಪಂಪಿನಂಜಿ ರಡ್ಡು ಕ್ರಮ ಒಂದು ಇತ್ತ ನೆಟ್ಟು ಪಾನಕ ಪೂಜೆ ಪಂಡದಾದ ಅತನ ಹರಿಸೇವೆ ಪಂಡದ ಪಾನಕ ಪೂಜೆ ಪಂಡ ಖಾಲಿ ತುಳಸಿ ಕಟ್ಟದಲ್ಪ ಒಂಜಿ ಕುಲದೇವರನ ಮೂರ್ತಿ ವೆಂಕಟರಮಣ ದೇವರನ ಮೂರ್ತಿ ಇದು ಕಿಂಚಿತಾದ ಪಂಡ ಕೆಲವು ಮತ ಮಲ್ಲ ಮಟ್ಟ ಇಪ್ಪು ನಾವು ಮತ ಪೂಜೆ ಅಂಡ ಕ್ರಮದಂತ 5 ವರ್ಷ ಹೋಗರ ಅಂಡಲ ಒಂಜಿ ಇಲ್ಲಾಲು ಹರಿಸೇವೆ ಆವಡದು ಲೆಕ್ಕ ಪಂಡ ಬಂಬೆದ ಗುಂಡ ಕಟ್ಟದು ಐಕ್ ಪಂಡ ಈರ್ನ ದಲ ಹಂಗೊಂದು ಈರ್ನ ಈ ಇತ್ತದ ಮತ ಸಾಮಾನ ಈ ಪಂಡ ಐಕ್ ಕರ್ಕೊಟ್ಟೆ ಮುಳ್ಳು ತಂಗೆ ಪೂರ ಒಂದು ನಮ್ಮ ಪ್ರಕೃತಿ ದಾದ ಸಾಮಾನ್ಯ ಹೆಚ್ಚಾದ ಐಕ ಅವಾಡುತ್ತೆ ಪ್ರಕೃತಿ ತಿಕ್ಕುಂಡ ಐಟೆ ಗುಂಡ ಕಟ್ಟು ನಂದು ಲೆಕ್ಕ ಬಂಬೆದ ಗುಂಡ ಐಕ ದುಂಬು ಮಾತ ಮಾಡ್ಪಿದ್ರೆ ಪಂಡ ದೇವರಿಗೆ ಒಂಜಿ ನೈವೇದ್ಯ ಮಾಡ್ಬಿಡ ಫಲಕ್ಕಾಯಿ ನಮ್ಮ ಊರ್ದ ಬೊಕ್ಕ ಈ ದೇವರಿಗೆ ಅಲಂಕಾರ ಗೋ ಸಂಪಗೆ ಮಾಡ್ಪಿರತ್ತೆ ಗೂವೆಲ್ಲ ಕಟ್ಟಡ ಬರುದು ಅವು ಪ್ರಾಮುಖ್ಯವಾದ ಗೋ ಸಂಪಗೆ ಅಂದು ಇತ್ತ ಹರ್ಸೇವೆ ಅಂದು ಬಂಡ ಅಲ್ಪಂಜಿ ದರ್ಶನ ಉಂಟು ಈ ಪಾನಕ ಪೂಜೆಡು ದರ್ಶನ ಈ ಪಾನಕ ಪೂಜೆಡು ದೇವರೇನು ವಾರೀತಿಡು ಅಲ್ಪ ಸಂಕಲ್ಪ ಮಲ್ಪನಿ ಪ್ರತಿಷ್ಠೆ ಮಲ್ಪನ ಮಂಡ ದಾಸರಗಳು ಸುರುಬೋದು ಮೀಯೊಂದು ಬರ್ಪಿನಿ ಐದು ಬೊಕ್ಕ ದೇವರ ಮೂರ್ತಿ ದೀಪಿನಿ ಐದು ಬೊಕ್ಕ ಇಲ್ಲದ ಯಜಮಾನ ಲೆತ್ತದು ಅತನು ಕುಟುಂಬದ ಗುರಿ ಕಾಣಲೆತ್ತ ಆಗ ಒಂಜಿ ಎಣ್ಣೆ ಕೊರ್ಪುನ ಕ್ರಮ ಇಪ್ಪು ಆಯ್ ಭೂತದ ಚಾಕ್ರಿ ಮಾಣಿ ಆವಾಡು ಎರು ಬೊಂಡಲ್ಲ ಆವಾಡು ಆಗ ಒಂಜಿ ಎಣ್ಣೆ ಕೊರ್ತ ಆಯ್ತು ಮೀಪಾದ ಐದು ಬೊಕ್ಕ ಆಯ್ತು ಸಂಕಲ್ಪ ಮಲ್ಪರಂಡು ಐದು ಬೊಕ್ಕ ಆಯ್ ಸಂಕಲ್ಪ ಮಲ್ತದ ಉಲಾಯಿಪೋದು ಮಿತ್ತು ಕಟ್ಟಿದ್ರು ಮುಡಿಪುಡು ತುಂಬೊಂದು ಬರೋಡು ತುಳಸಿ ಗಟ್ಟೆ ಮೂಜಿ ಸುತ್ತು ಬರ್ತದೆ ಐದು ಕೊಣತದ್ದು ದೇವರ ಅಲ್ಪದೆ ದಾಸರು ಅರಿಪಾಡ್ದು ಅರಿತ ಮೇಲೆ ಕುಂಟು ಬಾಡ್ದು ದೀಪೇರು ಬೊಲ್ದು ಕುಂಟು ಬಾಡ್ದು ಆಯ್ತು ತೀರ್ತು ದೀದು ಐದು ಬೊಕ್ಕ ಎಡ್ಡೆ ಮುಂಚಿನ ತರತ ಐಕ್ ಪಾಡ್ದು ಐದು ಬೊಕ್ಕ ಮುಡಿಪುರ ಯಜಮಾನಿನ ದೆತ್ತದು ಆಯ್ತು ಮಿತ್ತು ದೀವೋಡು ಐದು ಬೊಕ್ಕ ಆಗ ನಾಮಪುರ ಪಾಡ್ಯಾರ ಉಂಡು ಆಯ್ ಪಾಡ್ದು ಅಂಚ ಕ್ರಮ ಇತ್ತ ಮುಡಿಪು ಇತ್ತ ಕಲಿನ ವರ್ಷ ಕಟ್ಟಿನ ಅಂಚಿತ್ತಿನ ಮುಡಿಪುನು ಐನ್ ಇತ್ತ ಉಲಾಯ್ಡ್ ಒಂಜಿ ಕೊನೋ ದೀಪಿನ ಕ್ರಮ ಉಂಟು ಕೂಡ ಐನ್ ಕನಪನ ಕ್ರಮ ಅವು ಕನಪನಾಗ ಅವು ಯಜಮಾನನೇ ಕನ್ನವಡ ಅತ್ತನ ಬೇತೆ ಯಜಮಾನನೇ ಕೊಂಡವಡು ಒಂದು ಲೆಕ್ಕ ಬೊಕ್ಕ ಯಜಮಾನ ಅನಿವಾರ್ಯ ಕಾಲ್ಯ ಪಂಡ ಹುಷಾರಿಜ್ಜಿ ಅದ ಮಿತ್ತು ಬಾರ ಪೂಜೆ ಅದ ಬೇತೆ ಇರಲ್ಲ ఆయన ಆಶೀರ್ವಾದ ಗೆತ್ತಂದು ಆಯ್ತು ಮಿತ್ತು ಕೊಂಚ ಜನನ್ ದೀಪುಂಡು ಅಕ್ಕಲು ಮಲ್ಪೊಡು ಕ್ರಮ ಇತ್ತ ನಾವು ಮುಡಿಪು ಪಾಡ್ನಾಗ ಇನಿ ಪನ್ಪ ಒಂಜಿ
ಕೈಟ್ ಒಂಜಿ ಚಿಲ್ಲರೆ ಪಾವಲಿ ಪಾತೊಂದು ಐತೊಟ್ಟುಗು ಎಡ್ಡೆ ಮುಂಚಿ ಪಾಡ್ನ ಒಂಜಿ ಕ್ರಮ ಉಂಡು ಒಂದು ದಾಯಾಗಿ ಬೋಡ ಎಡ್ಡೆ ಮುಂಚಿ ಪಂಡ ನಮ್ಮ ಪ್ರಾಮುಖ್ಯತೆ ಪಂಡ ಎಡ್ಡೆ ಮುಂಚಿ ಪಂಡ ದೇವರಿಗೆ ಒಂಜಿ ಪಾಂಡಿಗೆ ನಮ್ಮ ಸಾಕ್ಷಿ ಇಂದು ಲೆಕ್ಕ ಕುಟುಂಬದ ಪಂಡ ಯಾರು ದುಡ್ಡು ಪಾಡಿ ಅಂದ ಕೊಂಚ ಸಾಕ್ಷಿ ಇಂದು ಬೋಡ ಒಂಜಿ ಬ್ಯಾಂಕ್ ಸಾಲ ಉಂಡು ಸಾಕ್ಷಿ ಇಂದು ಬೋಡ ಅಂಚನೆ ಒಂದು ದೇವರಿಗೆ ಒಂಜಿ ಯಾನು ದುಡ್ಡು ಪಾಡಿ ಸಾಕ್ಷಿ ಬಿನ್ನೆರ್ ಮತ ಪತ್ರ ಖಾಲಿ ದುಡ್ಡು ಪಾಡ್ನ ಪರಕ್ಕೆ ಪಾಡ್ಲೆಕ್ಕ ಅಕ್ಲೆಗ್ ಎಡ್ಡೆ ಮುಂಚಿ ಪಾಡ್ರೆ ಕುಟುಂಬಕ್ಕೆ ಒಂಜೆ ಮುಡಿ ಇತ್ತ ಕುಟುಂಬ ಬೇತೆ ಬೇತೆ ಆರಾಧನೆ ಇತ್ತನಲ್ಲ ಮುಡಿಪು ಒಂಜಿ ರಡ್ಡಿ ಯಾವ ಕಾಲೋ ಗಂಡಲ ತಂಜಿ ಕುಟುಂಬ ಮಿಗ್ಗಿ ಪಾಲ ಲಡಾಯದು ಪೋದ ಬೇತೆ ಕಟ್ಟಿನಲ್ಲ ಆ ಕಾಲೋ ಗಂಡಲ ಒಟ್ಟಿಗೆ ಆಪಣೆ ಸಂದರ್ಭ ಏತೋ ಉಂಡು ಏತೋ ಯಾನ್ ಮಲ್ತು ಬರ್ತಾರೆ ಈತ ನಮ್ಮ ಮುಡಿಪುದೊಟ್ಟುಗು ಕೈಕ್ ಅತಂಡ ಕಾರಗ್ ಒಂಜಿ ಬಲೆ ದೀಪುನ ಬೇಡಿ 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 ದೀಪುನ ಕ್ರಮ ಅವು ಎಂಚ ಅವು ದಾಯಗ್ ಸಲಾದ ಅವು ಪಂಡ ತುಲೆ ಕೆಲವು ಇಲ್ಲ ರಡ್ಡು ಮುಡಿಪು ಮಲ್ಪೇರು ಕೆಲವು ಮತ್ತೆ ದುಮ್ಮದ ಬಂಗದ ಕಾಲು ಮತ್ತೆ ದುಡ್ಡು ದೆಪ್ಪುನ ಕ್ರಮ ಅವು ದೋಷ ಅಂತ ದೋಜುನ ಏರಾಂಡಲ ಇವರಿ ಅವು ವಂಶ ಪರಂಪರೆ ಬರ್ತಾರೆ ದೇವರ ನೆಂಪು ಕೊಡೋದು ಪಾಡ್ನಂದ ಲೆಕ್ಕ ಇದು ಪಾಡ್ರ ಎನ್ನ ಕಾರಡ್ಲ ಉಂಡು ಈ ಜನದತ್ತ ಪಂಡ ಎಂಕ್ಲೆಟ್ ಹಿರಿಯ ಎಂಚಿನ ಮಲ್ತಿರೋದು ಎಂಕ್ಲೆ ನನಗೆ ಗೊತ್ತು ಎಂಕ್ಲೆ ಕೈ ಕಾರು ಗಂಟೆಗೆ ಬೇನೆ ಬರೋಬ್ಬರ ಇತ್ತು ಐತೆ ನಾನು ಪಾಂಡಿದ ಸರಿ ಆಯ್ತು ಎನ್ನ ಅನುಭವನೆ ಬಂತ ಇತ್ತ ಅಳಿಯ ಕಟ್ಟದ ಪ್ರಕಾರ ತುಳುನಾಡು ಬೇತೆ ಬೇತೆ ಜಾತಿ ಕಟ್ಲೆಡ್ಲ ಅಂಡ ಆ ಪ್ರತಿ ಕುಟುಂಬಡ್ಲ ಒಂದು ಎರಡಲವರಿ ಪಾಡೋಡೆನ ಪಾಡೋಡೆ ಎರಡಲವರಿ ಪಾಡೋಡೆ ಕುಟುಂಬ ಒಂಜಿ 4 ಕವರ್ ಇತ್ತು ಒಂಜಿ 10 ಕವರ್ ಇತ್ತು ಒಂಜಿ ಕವರ್ ಹಾಕಲು ಎರಡಲ ಒಂಜಿ ಬೋರ್ಡ್ ಒಂದೇ ಕ್ರಮ ಪಂಡ ನೆಂಪುಗಳ ದೇವರ ಒಂಜಿ ಭಕ್ತಿಗಳ ಬೊಕ್ಕ ಆಯಗಂಜಿ ಆಯ ಪಾಣ್ಯಾಗ್ಲ ಒಂಜಿ ಕ್ರಮ ಉಂಡು ಪಂಡ ಆಯನ ಕುಟುಂಬದ ಇಲ್ಲದ ಒಂಜಿ ಮರಣದ ಒಣಸತ್ತ ಅಂದ್ರೆ ಬಾಕಿದಿಲ್ಲ ಅಲ್ಲಿ ಮತ್ತೆ ಮಲ್ಪರ ಬಲ್ಲಿ ಕ್ರಮ ಉಂಡು ಒಟ್ಟಾರೆ ಪಾಡ್ದು ಒಟ್ಟಾರೆ ಹೋಪುನ ಪ್ರಶ್ನೆ ಆಗ್ತದೆ ಸೋನು ಶನಿವಾರ ವ್ರತ ಪತ್ತೋಡು ಅವು ಪಣ್ಣ ಉರಿ ಪತ್ತಿರ ಮಾತೆರಗಳು ಆಯ್ತಾ ಫಲ ತಿಕ್ಕು ಆಯ್ನ ತರ ತರ ದುಡ್ಡು ತೆತ್ತದು ಇಲ್ಲಲ್ಲ ಆನೆ ಇಲ್ಲಲ್ಲ ದೀವೋಡು ಆಯ್ನ ವರ್ಷದ ಆನೆ ಮುಡಿಪು ಕಟ್ಟಣ ಕೊಂಡತ್ತದು ಆ ಕುಟುಂಬದ ಇಲ್ಲದ ಮುಡಿಪು ಪಾಡೋಡು ಇತ್ತೆ ಸೋನ ಶನಿವಾರ 10 ನೆಟ್ಲ ಇದು ಹೆಚ್ಚಿನಕ್ಲೆ ಗೊಂದಲ ಉಂಡು ಇತ್ತೆ ಸೋನ ಶನಿವಾರ 10 ಇತ್ತೆ 10 ನಕ್ಲೆ ಕಮ್ಮಿ ಆಗ್ತದೆ ಒಂಜಿ ಕಾಲಡು 10 ನಕುಲು ಇಪ್ಪುನಾಗ ಆ ಮುಡಿಪು ಆ ಒಂಜಿ ಚಿಲ್ಲರ ದೆತ್ತದಿಯೋ ಅಂತಿನ ಕೆಲವರೈನ ಗ್ರಾಮ ದೇವರಿಗೆ ಪಾಡುವಂತೆ ನಿಜವಾದ ಅವು ಮುಡಿಪುಗೆ ಸೋನ ಸಂಕ್ರಮಣ ಪಂಡ್ಪೆರೆ ತುಂಬ ಮಾತ್ರ 4 ಶನಿವಾರ ಪುರ ಪತ್ತೊಂದಿತ್ತು ಪಂಡ ಮಧ್ಯಾಹ್ನ ಮುಟ್ಟ ದಾಳ ಒಣಸ ಮಲ್ಪರದ ಅಲ್ಲಜಿ ಮಧ್ಯಾಹ್ನ ತುಳಸಿ ಅಲ್ಪ ಬುಲ್ಪೋತ ತರ ತರ ಸ್ವಾಮಿ ವೆಂಕಟರಮಣ ದೇವರ ಗೋವಿಂದ ಪಾಡ್ದು ದುಡ್ಡು ದೀಪುಣ ಕುಂಟು ಕಟ್ಟ ದೀಪುಣ ಇಲ್ಲ ಐದು ಮಧ್ಯಾಹ್ನ ಒಣಸು ಎರಡು ಪಲಾರ ಐದು ಬೊಕ್ಕ ಐದು ವರ್ಷದಾನಿ ಅವೇ ನೆಂಪುಡು ಕೊಣತ್ತದು ಮುಡಿಪು ಪಾಡು ಕುಟುಂಬದ ಇಲ್ಲಲೇ ಮುಡಿಪು ಪಾಡ್ ನಾನು ಇತ್ತೆ ಕೈ ಕಾರಿಗೆ ಬೇಡಿಗೆ ಪಾಡ್ನಪ್ಪಗ ಒಂಜು ವೇಳೆ ಆರು ಕರಿದು ಪೋಯರು ಅಪ್ಪಗ ಎಂಚ ಆಯ್ತಾ ಕಟ್ಟ ಪಂಡ ಕೆಲವರು ಕೆಲವು ಪಂಡತುಲೆ ಕೆಲವು ಈ ಮುಡಿಪು ಬೇಡಿ ಮಾತ ಪಾಡ್ನಾಕ್ಲೆ ಪಕ್ಕ ಜೀವ ಹೋಗುಜಿ ಐದು ಪ್ರಿಯ ಕೆಲವು ಅಪ್ಪನ ಕಟ್ಟು ಮಲ್ ದಿಪ್ಪು ಕೆಲವು ಎತ್ತು ಜೀವ ಪೋತನು ಉಂಡು ಐದು ಕಟ್ಟು ಮಲ್ ಒಂಜಿ ದೊಕ್ಕೆ ಅಂಚೆನೆ ದೊಕ್ಕೆ ಅಂಚೆನೆ ಇಪ್ಪುಡು ಅವು ಎಂಕಲ ಎನ್ನ ಅನುಭವ ಉಂಡು ಕೆಲವು ಇಂಕ ಫೋನ್ ಮಲ್ತಕ್ಕೆ ಏನ್ ದಾಸರ ಹುಷಾರಿ ಚಂದ ಆರು ಇಂಚೆ ಉಳ್ಳರಿ ದಾಯ್ತ ಸಾರಿ ఆయన ಕಟ್ಟು ಮಲ್ ದಿಪ್ಪುಲೆ ఆయన ದೆತ್ತದಿಲ್ಲ ఆయన ಬೊಕ್ಕ ವರ್ಷದ ಮುಡಿಪು ಪಾಡ್ಲಿ ಅಪ್ಪ ಕೆಲವು ಅಂಚ ಜೀವ ಪೋಪುನಲ್ಲ ಉಂಡು ಕೆಲವು ಅಂಚೆನ ನೆಗರಂದು ಇಪ್ಪುನಕಲೆಲ್ಲ ಇಪ್ಪಿರು ಎತ್ತು ಸಮಯ ಅನ್ನದ ಋಣ ಮುಗಿಂಡಲ್ಲ ಇಂದು ಇತ್ತಿನ ಹಿಡ್ದಾರ ದೊಕ್ಕೆ ಅಂಚನೆ ಐನು ದೆತ್ತದು ಐನು ಬೊಕ್ಕ ಎಂಚಿತ್ತ ಕೆಲವರಿಗೆ ನೆನಪಿಜ್ಜಂದ ಕಾಟೋಡು ಪೋವು ಕೆಲವು ಅಂಚನೆ ಆತು ಅವು ಭಾರಿ ಮಲ್ಲ ದೋಷ ಐದು ಬೊಕ್ಕ ನರಣ ಪಟ್ಟದ ಪೋಯಿನ ನರಮ ನಿರ್ದ ಐದು ದೆಪ್ಪೊಡು ಅವು ಏರು ಈರಿಗೆ ಒಂದು ಇಜ್ಜಿರಲ್ಲ ಕಾರ್ ಇತ್ತಲ ಒಂಜಿ ದಾನಿ ಆಕ್ಸಿಡೆಂಟ್ ವಿನ ಸಾಯ್ತು ಅಪ್ಪ ಸಾಯ್ತು ಪೋಯಿ ಪೋಂಡ ಮಾಯನ ಮರಣ ಕಾಟೋಡು ದಿನ ಕಟ್ಟು ಮಲ್ತು ದೆತ್ತದು ಐನು ದೆಚ್ಚೋಡು ಐದು ಬೊಕ್ಕ 16 ದಿನ ಮುಟ್ಟ ಐನು ಉಲಾಯ್ ಕೊನವರ ಅಜ್ಜಿ ಐನು ಏರ್ಲ ದೆಪ್ಪೊಲ್ಯ ಮರಣ ಬತ್ತ ಏರ್ಲ ದೆಪ್ಪು ಐನು 16 ದಿನ ಉಲಾಯ್ ಕೊನವರ ಅಜ್ಜಿ ಐನು ಸ್ವಲ್ಪ ತುಳಸಿ ಕಟ್ಟೋದು ಮರಾಠ ಮೀನು ಕಟ್ಟೋಡು ಐನು ಉಲಾಯ್ ಕೊಂಡು ಬೊಕ್ಕ ವರ್ಷದಾನಿ ಐದು ದಾಸರು ಐನು ಶುದ್ಧ ಮಲ್ತದ ಬೊಕ್ಕ ಮುಡಿಪು ಪಾಡ್ವಿ ಐನು ಮುಡಿಪುಗೆ ಪಾಡು ಇತ್ತ ಐದು ಬೊಕ್ಕ ಆರು ಕರಣ ಹಿಡ್ದು ಬೊಕ್ಕ ಏರಾಂಡಲ ಮುಂದುವರಿಸಾವಡ ಅವು ದುಮ್ಮುಡು ಬತ್ತನ ಕಟ್ಟವು ಹೊಸತ್ತು ಒಂದೇನು ಮುಡಿಪುಗು ಪಾಡ್ದು ಅವು ಸಂದಾದಾಯ ಬೊಕ್ಕನ ಅತ್ತು ಇತ್ತಲಕನೆ ಪಾಡು ಪಂಡ ಇತ್ತಗತ್ತ ಮಲ್ಪೇರು ಪಂಡಿಗಳು ಕಾರ್ ಪಾಡೈತೆ ಕೆಲವೊಂದು ಗೌರ್ಮೆಂಟ್ ಮೇಲೆ ಇಪ್ಪಿರು ಕೆಲವು ಈತ ಉಂಡು ಐಕೆ ಉದಾಹರಣೆ ಪೇರು ಪಂಡ ಐನು ಇಂಕ್ಲು ಮಲ್ಪುಣಲ್ಲ ಕಾರ್ಗೆ ಮುಟ್ಟದ ಬೊಕ್ಕ ಐಕೆ ಪಾಡ್ಬ ಕ್ರಮ ಪ್ರಕಾರ ಕಾರ್ಗೆ ಅಂಡ್ ಇನಿ ನಮ್ಮ ಐನು ಸುಲಭ ರೀತಿ ಅತ್ತಂಡ ಇನಿ ಈ ವ್ಯವಹಾರಿಕವಾದ ತಂತ್ರಜ್ಞಾನದ ಈದಿನೊಕ್ಲೇಡ್ ಐಕೆ ತೂಪುನ ಎಡ್ಡ ತೋಜ್ಜಿಂದ ಕೈಕೆ ಕೈకి పాడిన పంట ఈ బలెత్త లెక్క పాడరాజు ఐకి ఉక్సు మళ్ళీ పీంట్ అది పండ క్రమం ఉండు అలా నించి ఈ క్రమం ఒట్టి పాడడం లెక్కవు బలే అందుకు సరిగా పండమనే లించ ఇత మన ಕೆಲವು ಕೊಣತ್ತು ಕೊರ್ಪಿರಿ ಆನ್ ಪಾಡುಜಿ ಇಂಜ ಕೆಲ ಬಲೆತ್ತ ಲೆಕ್ಕನೆ ಅವು ಪಾಡ್ರಿ ಅವು ದಾಸೇರು ಪಾಡಿಡ್ದಾಗ ఆయన ಆಚಾರ್ಯ ನಡೆ ಕೊಡೋದು ದೆಪ್ಪಂದೆ ಪೀಂಟ್ ಅದು ಪಾಡೋದು ಲೆಕ್ಕ ಇತ್ತೆ ಶ್ರೀನಿವಾಸ ದಾಸಯ್ಯರು ಈ ಒಂಜಿ ಚಾಕ್ರಿ ಮಲ್ಪೊಡಂಡ ವೆಂಕಟರಮಣ ದೇವರನ ಈ ಒಂಜಿ ಸೇವೆ ಮಲ್ಪೊಡು ಅಂಡ
ಇರೆಗ್ ಗುರು ಏರಿ ಬೊಕಂದು ಈ ರೀತಿ ಮಾತೆರೆಗ್ಲ ಮಲ್ಪೆರ ಆಪುಜಿ ಮಲ್ಪಡು ಅಂದ್ರೆ ಎಂಚಿನ ಕಟ್ಟುಪಾಡು ಉಂಡು ಕಟ್ಟುಪಾಡು ಪಂಡ ಆಗ ಮದಿಮೆ ಆದಿಪ್ಪೋಡು ಮದಿಮೆ ದಾನಿ ಪಂಡ ಎಂಕ್ಲೈತೆ ದುಮ್ಮದ ಕಾಲೋಡು ಮತ್ತೆ ಎನ್ನ ಅನುಭವ ಪನ್ಪೇನೆ ಎಂಕ್ಲೈತೆ ಅಮ್ಮೆರು ಎಂಕ್ಲೈತೆ ಒಂಜಿ ಆರು ಎಂಕ್ಲ ಐನ ಆಜಿ ತಲೆ ಮಾರಾಡು ಮಾಡ್ತಂದು ಅಂಚನೆ ಮಾಡ್ತಂದು ಬರ್ತೇನೆ ಎನ್ನ ತಲೆ ಆರು ನಾವು ಎನ್ನ ಅಮ್ಮೆರ ತಲೆ ಮಾಡಿ 14 ಮೋರ್ಸೋಡು ಮದಿಮೆ ದಾನೆ ಎಂಕ್ಲ ಇಲ್ಲ ಜೋಡು ಗುಂಡ ಗೆಂಡ ಸೇವೆ ಅವಡು ఒక ದೈವಲಿ ಪುರ ಕೋಲ ಕೊರ್ದು ಐದು ఒక ಮಾಮಾಯಿಗ ಅದು ಐದು ಆನಿ ದರ್ಶನ ಉಂಟಾವಡ ಆನಿ ದರ್ಶನ ಬತ್ತನ ಮಾತ್ರ ಈ ಚಾಕ್ರಿ ಮಲ್ಪರೆ ಅವು ಜೋಡುಗುಂಡ ಪಂಡ ಬಂಬೆದಾಯ್ತ ಹರಿಸೇವನ್ ಬಂಬೆದ ರಡ್ಡು ಕಟ್ಟೋಡ ಐಕ್ ಮಲ್ಲ ಸೂತ್ತ ಅಂದು ಹೋಮ ದಿವರಂಡು ದಾಸೇರನ ಕುಲ ಇಂಕ್ಲು ವೈಷ್ಣವ ಬದ್ದೆ ಪಂಡ ಇಂದು ದಾಲ ಐಟ್ ದರ್ಶನ ಅಂತ ದುಮ್ಮದ ದರ್ಶನದ ಪಾತ್ರೆ ದರ್ಶನ ಬರ್ಪೋಡು ಬರ್ಪುಂಡ ಬತ್ತಂಡ ಮಾತ್ರ ಆಗ ಚಾಕ್ರಿ ಮಲ್ಪರೆ ಅನ್ನೊಂದು ಲೆಕ್ಕ ಹಾಗೆ ಅಂಚಿನ ಆ ಒಂಜಿ ಕಲಟ್ ಬತ್ತಂಡ ಮಾತ್ರ ಇತ್ತೆ ಹರಿಸೇವೆ ಅಂದ್ ಪಂಡಾರು ಹರಿಸೇವೆ ಮಲ್ಪನಾಗ ಹೆಚ್ಚಿನಕಲು ವೆಂಕಟರಮಣ ದೇವರನ ಸೇವೆ ಒಂದು ದರ್ಶನ ಬರಪುನಿಂದ ಏರೆಗೆ ದರ್ಶನ ಪಂಡೆ ಗೊತ್ತುಂಡೆ ಇದು ವಿಷಯ ಪಂಡ ಇಂಗ್ಲಿಷ್ ನಮ್ಮನೆಲ್ಲಕಂದ ಮಾನೇರು ದೇವೇರ್ನಂದತ್ತು ಆಯ್ತು ದೇವೇರ್ನ ಒಟ್ಟು ಒಂಜಿ ಕೆಂಚಿರಾಯ ಎಂದು ದೂತೆ ಉಂಡು ಕೆಂಚಿರಾಯ ಐಕ್ ದರ್ಶನ ಮಲ್ಪುಂಡು ಪಂಡ ಏರುಂದು ವೆಂಕಟರಮಣ ದೇವರನ್ನ ದೂತೆ ದುಂಬು ಪಂಡ ದಾಸೇರನ ದುಂಬು ದೇವರನ ಸಾಲ ಸಂದಾರ ಮಾಡದು ಆರು ಕಡಪುಡ್ದನ ಜನ ಊರು ಆಯ್ದಾನ ಮತ್ತೆ ದೇವರ ಕಡಪುಡ್ದಿಟ್ಟು ಇಂಜಿ ಶಕ್ತಿ ಆದ ಅವು ಕೆಂಚಿರಾಯ ಎಂದು ಬಂದು ಮಲ್ಪುಣ ಅಂಚಾದ ಇತ್ತೆ ಹರಿಸೇವೆ ಡಾಪನ ಚಿತ್ರ ನಿಕುಲ್ ಮಲ್ಪುನ ದರ್ಶನ ಕೆಂಚಿರಾಯ ದರ್ಶನ ಒಕ್ಕ ದುಂಬುದ ಕಾಲೋಡು ಮಾತುಂಡತೆ ಐತೆ ಎಂಕುಲಿತ ಎತ್ತಿ ಎನ್ನ ಅನುಭವ ಪನ್ಪೇನು ದುಂಬು ತಿರುಪತಿ ಪೋದು ಬತ್ತುಂಡ ಆ ಇಲ್ಲು ಪೊಗ್ಗ ಇಲ್ಲು ಬೊಲ್ಪು ಮುಡಿಪು ಕಾಟದು ಬೈಯಡಂಜಿ ಕೆಂಚಿರಾಯ ಪೂಜೆ ಅನ್ನು ಪರೆಪ್ಪುಂಡು ಪಂಡ ಆಶ್ರಗಿರಣ ಅಂತಂದು ಇಪ್ಪುಂಡು ದುಂಬು ಹೆಚ್ಚಾದು ಕುಂಬುಡ ಪುರ ಕಟ್ತದು ಈಗಿನ ಕೆಲವು ಆಯ್ನ ಕುರ್ನೀರು ಪುರ ಮಲ್ತದು ಆಯ್ನ ಕರೆಕ್ಟ್ ತಾರಾಯಿ ಪುರ ದೀದು ಕೊಲ್ತುರಿ ಪುರ ದೀದು ಪೋತನ ಸಾಧ್ಯ ಕೋರಿ ಪುರ ಕೊಯ್ಯಾರ ಉಂಡು ಕೆಂಚಿರಾಯ ಪೂಜೆ ಅನ್ನು ವಿತ್ತ ಮತ್ತೆ ಈ ಕೆಲವು ಕೊಟ್ಟು ಇನ್ನು ಬೈಯಡು ಇನ್ನು ಇಂಕ್ಲಲ್ಲಿ ನಾಗನ ಪೂಜೆ ಉಂಡು ಸತ್ಯನಾರಾಯಣ ಪೂಜೆ ಉಂಡು ಬೈಯಡು ಮಾಡಿ ಐಕಿತ ನಾ ಕುಂಬುಡ ಕಟ್ತದು ಮಲ್ಪೂಜೆ ನಿತ್ಯ ಯಾನ್ ಪೋಯಿನ ಕಲಟ್ಟು ಪುರ ಮಲ್ಪ ತಿರುಪತಿ ಪೋದು ಬತ್ತೇರಲ್ಲ ಪಂಡ ದೂತ ಎತ್ತಿನ ಪಿರ ಕಡಪುಣ್ಣ ಅಂದ ಲೆಕ್ಕ ಆ ಮುಡಿಪು ಕಾಪುಣ ಕೆಂಚಿರಾಯಿಂದೇ ಲೆಕ್ಕ ಮುಡಿಪುನು ಕಾಪುಣ ಕೆಂಚಿರಾಯಿಂದೇ ಲೆಕ್ಕ ಪಂಜುರ್ಲಿ ಅಧಿಕಾರ ಪುಣ ಅದು ದೈವ ಅಂದು ಇತ್ತೆ ಕೆಲವರ್ನ ಎಂಚ ಉಂಡು ಪಂಡ ತಿರುಪತಿಗೆ ಪೋಣುಂದಂಡ ಮೂಲು ತಿನ್ಪುನ ಹೂವಾಂಡಲ ಒಂಜಿ ಸೊತ್ತು ಬುಡೋಡು ನೆಂಪು ಕ್ರಮಂಡ ಅಂತ ಬುಡೋಡಿ ಒಂಜಿ ದಾಯ್ತಾನ ಒಂಜಿ ಸೊತ್ತು ತಿನ್ಪುನ ಬುಡೋಡು ಪಂಡ ಯಾನಿತ ಎಂಕ ದಿನಾರ ಕಂಚ ಅಂಚಾತ ಆಗ ಪ್ರೀತಿದ ಸೊತ್ತು ಎಂಕೊಂಜಿ ಬಾರಿ ಒಂಜಿ ಪ್ರೀತಿ ಅನ್ನು ಕೋರಿ ಬಾರಿ ಪ್ರೀತಿ ಪಂಡ ಅವು ಅಂಚಿನ ಬುಡೋಡು ಲೆಕ್ಕ ಇತ್ತೆ ನಮಕ್ ಬಂಗ ಬುಡ್ಪುಣ ಅಂದ ಕ್ರಮಂಡ ಹೂವಾಂಡಲ ಒಂಜಾಂಡಲ ಸೊತ್ತು ಬುಡೋಡು ದುಂಬುದ ಕಾಲೋಡು ಈ ಮುಡಿಪುನು ಕೊನೋಡುಂದಂಡ ಇತ್ತ ಕುಟುಂಬದ ಒಂಜಿ ಮುಡಿಪುನು ಕೊನೋಡುಂದಂಡ ದಾಸೇರೆ ಬೋಡು ದಾಸೇರೆ ತಂದು ಪೋಡುಂದಿತ್ತು ಆಯ್ ಪೋಡುಂದಾಂಡ ದುಂಬುದ ಕಾಲ ನಡತ ಹೋಗ್ನ ಟೈಮ್ ಆ ಇಲ್ಲಲ್ಲಿ ಸಾವು ಪೂರ ಮಲ್ತದು ಕುಟುಂಬದ ಪೂರ ಸಾವದ ವನಸ್ಸು ಪಾಡ್ದು ಯಾನ್ ಬತ್ತೆ ಪೋಯ ಪಂಡ ಬಂದು ಪೋಪುಣ ಅಂಚ ಆಕ್ರ ಮಟ್ಟು ಪೋಪೆ ಪನ್ನ ಪಿದಾಡ್ನಾಗ ಆ ಕಾಲ ಅಂಚೆ ನಡತ್ತು ಪೋಪಿನ ಕಾಲ ಪಂಡ ಅಕ್ಕಲಕ್ಕಲೆಗೆ ಸಾವು ಮಲ್ತು ಎನ್ನ ಅಮ್ಮೇರಿಗೆ ಅಜ್ಜರು ಬಂತೇರಿಗೆ ಅಮ್ಮೇರೆ ಎಂಕ್ ಬಂತೇರಿ ಅಂಚ ಪಂಡ ಇತ್ತೆ ಯಾನ್ ಪಿದಾಡು ಎಂದಂಡ ಆಗಾಗ ಆಯನೆ ಸಾವು ಮಲ್ತು ಸಾವು ಮಲ್ತದು ವನಸ್ಪುರ ಮಲ್ಪದು ಆನಿ ಪಿದಾಡೊಂದು ಪೋಪುನ ದಾಸೇರಲ್ಲೇ ತಂದು ಪೋಪುಣ ನಡತೊಂದು ಪೋಪುನ ಅಂಚೆತ್ತನ ಒಂಜಿ ಸಮಯ ಪನ್ನಗ ಇತ್ತೆ ಈ ನಮ್ಮ ಪಾನಕ ಪೂಜೆ ಆದಿಪ್ಪು ಆತನ ಅರಿಸೇವೆಡ್ ನಿಕುಲು ಒಂಜಿ ಮೂರ್ತಿ ಗಣಪ ಈ ಮೂರ್ತಿಗೆ ದಿನೋಲ ಆರಾಧನೆ ಅಪ್ಪಂಡ ಆತ ನಿಕುಲ ಇಲ್ಲಡು ದೈನಂದಿನ ಪೂಜೆ ಎಂಚ ದೈನಂದಿನ ಪೂಜೆ ಬೊಲ್ಪುಲಾಕದು ತರಕಮೆ ಕಮೀದು ಇಂಕ್ಲ ರಡ್ಡು ಮೂರ್ತಿ ಇಪ್ಪುಂಡು ಒಂಜಿ ಇಲ್ಲ ಪೂಜೆಗಿಂದ ಮೂರ್ತಿ ಒಂಜಿ ಗ್ರಾಮ ಕೊಣಪುಡ ಮೂರ್ತಿ ಇಪ್ಪುಂಡು ಇಲ್ಲದ ಮೂರ್ತಿ ಕೊಣರಜ್ಜಿ ಕೊಣಪುಡ ಉತ್ಸವ ಮೂರ್ತಿ ಲೆಕ್ಕ ಐದು ಮತ್ತೊಂದು ಬೋದು ಇಪ್ಪುಣ ಪೂಜೆ ಮಲ್ಪುಣ ಪಕ್ಕ ಗುಂಡದ ಬುಲ ವೆಂಕಟರಮಣ ದೇವರ ಮೂರ್ತಿ ಇಪ್ಪುಣ ಪಿದಾಡಿ ಗದ್ದಿಗೇರ್ ಬೆಂಕುಲು ಅರಿಸೆ ಮಲ್ಪುಂಡ ಗದ್ದಿಗೇರಿಯರಂಡು ಆ ಗದ್ದಿಗೇರ್ನ ಕೆಂಚಿರಾಯ ನೆಟ್ ಪಾನಕ ಪೂಜೆ ಗದ್ದಿಗೇರಿ ಕಾಲಿ ಕಲಸದಿಂದ ದೇವರನ ದೀಪಣ ನೆಟ್ ಮಾತ್ರ ಗದ್ದಿಗೇರಿ ಅವು ಒಂಡ ಒಂದು ಗೊತ್ತಿರುತ್ತೆ ಉಳ್ಳಾಯಿ ದೇವರನ ದೀಪಣ ಬಳಂತಾರಿ ಇದಾರೆ ಕೆಂಚಿರಾಯ ಗದ್ದಿಗೇರ ಉರ್ಪೆಲಾರಿ ಇತ್ತೆ ಮುಡಿಪುದ ಆರಾಧನೆ ಐಡ್ಬೇಕ ಪಾನಕ ಪೂಜೆ ಐಡ್ಬೇಕ ಗುಂಡದ ಅರಿಸೇವದ ಆರಾಧನೆ ಬುಡ್ದು ಬೇತೆ ಹೂ ಆರಾಧನೆ ಪಂಡ ಮಾಮಾಯಿ ಪೂಜೆ ಮಾರಿಗಿಡ್ಪುಣ ಅಮ್ಮನೂರು ಪೂಜೆ ಪಂಡ ಅಮ್ಮನವ್ರು ಪಂಡ್ಪುಣ ಆಡು ಭಾಷೆ ಅಮ್ಮನೂರು ಪಂಡ ಅಮ್ಮನವರ ಪೂಜೆ ಮಾಮಾಯಿ ಪೂಜೆ ಐನ್ ಮಲ್ಪ
ಇತ್ತ ಮಾಮಾಯಿಗೆ ವಿಶೇಷವಾದ ಗೋಂದುಲ್ಲ ಹಾಕೊಂಡು ಅವುಲ ಒಂದುಲ ಗೋಂದು ಪಂಡ ನಾಯಕ ಎಂಕುಲ ನಮ್ಮನ ಕ್ರಮ ಬೇತೇನೆ ಇತ್ತ ಪಂಡ ಇತ್ತ ಗೋಂದುಲ ಆಪಿನ ಪೊರ್ತುಡು ನಿಕುಲಿಪ್ಪುವರ ಬೇತೇನೆ ನಲಿಪುನಾಗಳು ಇತ್ತೆ ಕೆಲವು ಕೊಟ್ಟು ದಾನ ಮಲ್ಪೇರು ಪಂಡ ನಾಯಕರ ನಲಿಪುನಾಗಳು ಪೂರ ಇಪ್ಪೇರ ಎಂಕುಲ ದರ್ಶನಗೂ ಮಾತ್ರ ದರ್ಶನಗೂ ಮಾತ್ರ ಇತ್ತ ಅಕ್ಕಲ್ ನಾವ್ ಗೋಂದುಲ ಅನ್ನಗ ಅಪ್ಪಗ ನಿಕುಲ್ ಬೋರ್ಡ್ ಅಪ್ಪನ ತಾವ ಅಕ್ಕಲ್ಲೇ ಸಮುದಾಯ ಕೆಲವು ಅಕ್ಕಲ ಸಮುದಾಯ ಮಲ್ಪೇರು ಎಂಕುಲು ಎಂಕುಲು ದಾಲಾಜಿ ಅಂಚದಾಲಾಜಿ ಇತ್ತ ನಿಖಲ್ನ ಆರಾಧನೆ ಇತ್ತ ಮೊಮ್ಮಯಿನ ಆರಾಧನೆ ತನ್ನ ಮಾರಿ ಪೂಜೆದ ಆರಾಧನೆ ಅವು ಆ ರೀತಿದ ಆರಾಧನೆ ಎಂಕುಲಿತಿ ಮುಲ್ಪ ಮತ್ತೆ ಮುಲ್ಪ ಬಂಟು ಪುರ ಮಾರಿ ಗಿಡಪುನ ಪುರ ಇಪ್ಪಣ ಅವು ಹೆಚ್ಚಿನ ಅಂಶ ಅದು 100% ದಾಸೇರ್ನ ಕಲಿ ಮಲ್ಪಣ ಬೊಂಬೆ ಕೊಣಪ್ಪಣ ಅಂತ ಮಲ್ಪೇರು ಬೊಕ್ಕ ಇಲ್ಲೇ ಚೆಡಿ ಮಲ್ಪಣ ಖಾಲಿ ನಲ್ಪುಣ ಬತ್ತನ ದಾಲಾಜಿ ದರ್ಶನ ಖಾಲಿ ಅಮ್ಮನವ್ರ ಪೂಜೆದು ದರ್ಶನ ಮಲ್ಪಣ ದರ್ಶನ ಪಂಡ ಅಕ್ಕಲ ಸಂಪ್ರದಾಯ ಬೇತೆ ಎಂಕ್ಲ ಸಂಪ್ರದಾಯ ಬೇತೆ ಅಕ್ಕಲು ಪುರ ದೊಂದಿಪುರ ಅಂದು ಕೈ ದೊಂದಿಪುರ ಮಲ್ಪಣ ಎಂಕ್ಲ ಮಲ್ಲ ದೊಂದಿ ಬತ್ತ ದರ್ಶನ ಮಲ್ಪಣ ಅಂಚ ದರ್ಶನ ಒರಿ ಐಟಂಡ ಸುಮಾರು ಜನ ಕೈ ದೊಂದಿ ಬತ್ತದು ಕ್ರಮ ಉಂಡು ಇತ್ತ ಅಮ್ನೂರ್ದ ಆರಾಧನೆ ಈ ಮಾರಿ ಗಿಡಪ್ಪುನ ಅಂಚಿನ ಒಂಜಿ ಮಾತಕಡೆ ಎತ್ತಿನ ಅಂದು ದಾದ ಮಾರಿ ಗಿಡಪ್ಪುನಿ ಕೆಲವು ಇಲ್ಲ ಸಮಸ್ಯೆలు ಪುರ ಇತ್ತಂಡ ಅವು ಒಂಜಿ ಅಮ್ನೂರ್ ಪೂಜೆ ಮಾಡ್ತದೆ ಮಾರಿ ಕೆಲವರು ಆರಾಧನೆ ಮಾಡ್ತದೆ ಮಾರಿ ಗಿಡಪುಣ ಕೆಲವು ಊರ್ದ ಮಾರಿಂದ ಇಪ್ಪುಂಡು ಆಣಿಪುರ ಮಾತ ಒಂತಿಗೆ ಮಾತ ಪಾಡ್ದು ಮತ್ತೆ ಮತ್ತೆ ಮಾರಿ ಗಿಡಪುಣ ಅಂದಿಲ್ಲ ಇಪ್ಪುಂಡು ಕೆಲವು ಕಡೆ ರಾಜ್ಯದ ಕಲಟ್ ಗ್ರಾಮದ ಅಲ್ಪ ಆ ಗ್ರಾಮದ ಅಧಿಕಾರ ಪಡೆ ನಂಚಿತನ ದೈವಲ ಈ ಅಮ್ಮನೂರ್ಲ ಭೇಟಿ ಆಪಿನಂಚ ಕ್ರಮ ಉಂಡು ಅವು ಎಂಚ ಪಂಡ ಅಲ್ಲಿ ಧರ್ಮದೈವ ಒಂಜಿ ನಮ್ಮತ್ತೆ ಮುಲ್ಪ ದಕ್ಷಿಣ ಕನ್ನಡ ಮತ್ತೆ ಅದು ನಮ್ಮ ಇಂಕ್ಲ ಬೆಳ್ತಂಗಡಿ ಆ ಟೈಮ್ ಪುರ ಕೊಡಮಂದೆ ಕುಡ್ಲ ಈ ಸೈಡ್ ಬಬ್ಬು ಧೂಮಾವತಿ ಪುರ ಇಪ್ಪುಂಡು ಅಕ್ಕುಲ ಅಲ್ಲಿ ಮುಗ ಏರ್ದು ಅನಿಟ್ಟ ಅದು ಮುಗ ಏರ್ದು ಸೂಡಿದ ಪುರ್ಪ ಅದು ಯಾನ್ ದೇವರನ್ನ ಕಲಕ್ಕೆ ಹೋದ್ ಬರ್ಪ ಅಂದ್ರೆ ಮುಲ್ ಒಂಜಿ ಕಾಣಿಕೆ ಕಟ್ಟಣ ದೇವರನ್ನ ಅಲ್ಪ ಐದಕ್ಕ ಆ ಬತ್ತಿರದ ದೈವ ನಡೆದಕ್ಕ ಮುಲ್ ಪೂಜೆ ಆಡು ಮಂಗಳಾರತಿ ಆದ ಐದಕ್ಕೆ ದರ್ಶನ ಉಂಟು ದರ್ಶನ ಉಂಟು ಲೆಪ್ಪರಂಡು ದೈವ ಲೆಪ್ಪರಂಡು ಬಬ್ಬು ಒಂದು ಲೆಪ್ಪರಂಡು ಕೊಡಮಂದೆ ಅಂಡ ಕುಂಭಗಂಟಿನಿಂದೇ ಲೆಪ್ಪರಂಡು ಕನ್ನಡ ಅವು ಪಂಡ ಪಾತ್ರನ ಪೂರ ಕನ್ನಡ ಇತ್ತ ಮೂಲಿತ ತುಳುನಾಡು ದೈವಾರಾಧನೆ ಮಾತಲ ತುಳುಟ್ಟೆ ಆಪುಂಡು ಅಂಡ ಈ ಹರಿಸೇವೆ ದಿಪ್ಪು ಅತ್ತನ್ನ ಅಮ್ನೂರ್ನ ಸೇವೆ ಅವು ಮಾತ್ರ ಕನ್ನಡ ದಯವಂಡ ಮೂಲ ತುಳು ರತ್ತಾಂದಿನ ಹಿಡ್ದವರ ಬೈದಿನ ಹಿಡ್ದವರ ಕನ್ನಡನೆ ಅಂಚ ಹರಿಸೇವೆ ಮಲ್ಪುಂಡಲ್ಲ ಕನ್ನಡೋಡೆ ಪಾತಿರಡು ಈ ಮಹಾಮಾಯಿ ಪೂಜೆ ಮಲ್ಪುಂಡ ಅಮ್ನೂರ್ ಪೂಜೆ ಮಲ್ಪುಂಡಲ್ಲ ಕನ್ನಡೋಡೆ ಪಾತಿರಡು ಕಟ್ಲೆ ಇತ್ತ ಈತು ವರ್ಷಡು ಸುಮಾರು ಒಂಜಿ 14 ವರ್ಷ ಪ್ರಾಯ ಇಪ್ಪನಾಗ ಈ ಚಾಕರಿಗೆ ಬರ್ತಾರೆ ಇತ್ತ ಅಜ್ಪತ್ತ ವರ್ಷದ ಈ ಸುದೀರ್ಘ ಈರ್ನ ಈ ಸೇವಾ ಪಯನಡ್ ಒಂಜಿ ಎಂಕೊಂಜಿ ಮರಪೆರ್ನೆ ಆಪುಜಿ ಮನ್ಪಿನಂಚಿತ ಒಂಜಿ ಜಾಗ ಒಂಜಿ ಓವಾಂಡಲ ನೆನಪು ಮಲ್ಪೊಲ್ಯ ಪಂಡಾವು ಒಂಜಿ ನೆನಪು ಪಂಡ ಕೆಲವು ಪಂಡ ಇಂಕಲ್ ಒಂಜಿ ಮುದ್ದಾಡಿದ ಅಲ್ಪ ಒಂಜಿ ಉಂಟು ಕೋಡಿ ಒಂಜಿ ಆಪುಡು ಹೊಸಟ್ನ ಅಂದು ಗೊತ್ತುಂಡೇರಿ ಹೊಸಟ್ನ ಮುತ್ತು ಪೂಜಾರಿಂದ ಇತ್ತೇರು ಅವಲೊಂಜಿ ಘಟನೆ ಆಗ್ತದೆ ಆ ಪಂಡ ಹರಿಸೇವೆ ಆಪನ ಪುರ್ತುಗ ಇದಾನೆ ಮಂತೆ ಪಂಡ ಅಂಚೂರು ಬಾಜ್ಯದ ಟೈಮ್ ಆಪಗ ಆ ಪಾಡ್ದು ಮುಡಿಪು ದುಡ್ಡು ಪಂಡ ದಂಟಿ ಮುಡಿಪು ಆ ಪಂಡ ಬಯ್ಯ ಪುರ್ತು ಅನ್ನಗ ರಡ್ಡು ಕಾರ್ಲ ಇಜ್ಜಾನ ನಡಪರಾಪಿ ಬೊಕ್ಕ ಪಂಡ ಪ್ರಾರ್ಥನೆ ಮಲ್ತದೆ ಐಕ್ ಬೊಕ್ಕ ಬೇಡಿ ಮಾತ ಪಾಡಿ ಆಯ್ತಾ ಪ್ರಾಯಶ್ಚಿತ್ತ ಆಯ್ತು ಬೊಕ್ಕ ಅಂಚೆ ನಿಂತು ಪಂಡ ಗುಣಮುಖಂದ ಆತಜಿ ಅಂತ ಒಂದು ಇತ್ತೇರ ಆತೆ ಅವೊಂಜನ್ನ ಏನ್ ಪಂಡ ಇಂಕ ಎಲ್ಲೇ ಪ್ರಯಾಣ ಪಂಡ ಒಂಜಿ 14 ಒಂಜಿ ಅಪ್ಪ ಒಂಜಿ 30 ವರ್ಷ ಅಂದಾಜು ಇಪ್ಪು ಆ ಟೈಮ್ ಇಂಕ ಅವು ಗೊತ್ತಿತ್ತಿದೆ ಇಂಕ ಅವೊಂಜಿ ಅನುಭವನೆ ಗೊತ್ತು ಬೇತೆ ದಾದ ಅಂಡಲ ಬೇತೆ ದಾಯ್ತದ ಮನೆ ಇಂಕ ಹಾತು ನೆನಪ ಪಂಡ ಇಂಕುದುಲೆ ಪಂಡ ಒಂಜಿ ಪೋಪಡ ಇಂಕ ಚಾಕರಿ ಮಲ್ಪ ಪಂಡ ಆಯ್ತು ಕೆಲ ಪ್ರತಿಫಲ ಬೊಕ್ಕ ದಿಕ್ಕು ಕೆಲ ಫನ್ ಪೂಜೆರು ಗೊತ್ತಾಪುಜಿ ದಾಯಂದಿಗೆ ಅಂಡ ಇನ್ನು ತುಳುನಾಡು ನಮ್ಮ ದೈವಲ್ನ ಆರಾಧನೆಡು ಭಾರಿ ಭಯಭಕ್ತಿಡು ನಮ್ಮ ದೈವಲ್ಡ ಅರಿಕೆ ಮಲ್ಪುವ ಪರಕೆ ಕಟ್ಟುವ ಮುಡಿಪು ಒಂದು ಬಣ್ಣಗ ಎತೋ ಜನ ಇನಿ ಕಾಂಡೆ 9 ಗಂಟೆಗೆ ಮುಡಿಪು ಕಟ್ಟರನ್ನು ಬರಡು ಒಂದು ಪಂಡ ಒಜಾಹ ಒರ್ತಿ 10 ಜನ ಚಿಲ್ಲರನಿಗೆ ಅಂತ ಪಾಡ್ನ ಕ್ರಮ ಉಂಡು ಅವು ಸರಿಯಾ ಸರಿಯಾತ ನಮ್ಮ ತರವಾಡದ ಇಲ್ಲಿ ಕುಟುಂಬದಲ್ಲಿ ಒಳ್ಪಡ ಒಂಜಿ ವರ್ಷೋಡು ಒಂಜಿ ದಿನ ಸೇರ್ನ ದೈವರೇಗ ಆಪನ ಟೈಮ್ ಸೇರ್ನು ಆನಿ ಪ್ರತಿ ವರಿಯನ ಒಂಜಿ ಇಲ್ಲಲ್ದು ಒರಿ ಬರೋಡಂದೇ ಇಲ್ಲ ಕ್ರಮ ಬೊಕ್ಕ ಈರ್ನ ಬಡವಗು ಎನ್ನ ಬಡವಗು ಈರುಂಡು ಆಪುಂಡು ಅಂಚಾಪುಜಿ ಆಯ್ತು ಫಲ ತಿಕ್ಕು ಜಾಕಿ ನಿಜವಾದ ದಾದ ಅಂದ ಏರು ಆ ಪೊರ್ತುಗು ಮೂರ್ತಾ ದಿಪ್ಪಿನ ಆಯನನೇ ಪನ್ನ ಸಂದು ಮಾತೆಲ್ಲ ಬರೋಡು ಪಂಡ ದಾಸರೆ ಪಂಡ್ರ ಮನೆಗೆ ಕುಟುಂಬದ ಮಾತು ಏತು ಪೊರ್ತುಗು ಸೇರು ಬರೋದು ಅವು ಇಂಗ್ಲ ಧರ್ಮ ಕೇಳ್ನು ಅಂದ್ ಅಂಚ ದಯಬಂಡ ವೀಕ್ಷಕರೆಗ್ಲ ಒಂಜಾತ್ ನೆತ್ತ ಬಗ್ಗೆ ಗೊಂದಲ ಉಂಡು ದಯಂದು ಕೇಂಡ ನಮ್ಮ ಇಲ್ಲಡೊಂಜಿ ಅಪ್ಪೆನೊಟ್ಟು ಐನಾಜಿ ಜೋಕುಲು ಇತ್ತಿಂಡ ಆ ಪ್ರಾಯದ ಅಪ್ಪೆನ್ ಕಡಪುಂಡು ಐನಾಜಿ ಜೋಕುಲು ಬಯ್ಯಾಡು ಅಗೆಲ್ದ ಪೊರ್ತುಗ ಭೂತದ ಪೊರ್ತುಗ ಕೋಲದ ಪೊರ್ತುಗ ಪೋಪುನಂಚಿತ್ತಿನ ಪರಿಸ್ಥಿತಿ ಅಣ್ಣ ಒಂದು 10 ಸರಿಯಾತ ದಯಂದು ಕೇಂಡ ಒಂದು ಮಾತೆರ್ಲ ಇತ್ತಿದು ಪಾಡು ನಂಚಿತ್ತಿನ
ఆయన మండగానికి ఆయన పాడుంది ముష్టిగానికే మండగానికి తర తొరత పాడినంది లెక్క మండగానికి ఎందుకు అనుకున్నాను పులుటు మండగానికే కన్నಡ ಮುಷ್ಟಿಗಾಣಿಕೆ ಅಂತ ಪುಂಡಿ ಕೆಲವು ಇತ್ತದಾನೆ ಮಾಡ್ಕೊಂಡು ಎಂಕ್ಲಿ ಕೊಣೋರೆ ಬಾರಿ ಎಂಕ್ಲು ಬಾರಿ ಮೊಲ್ಲ ಕುಟುಂಬ ದಾಸರ ಎಂಕ್ಲಿ ಕೊಣೋರೆ ಬಾರಿ ಬಂಗ ಹಾಕೊಂಡು ಬುಜ್ಜಿ ಕಾಯಿನ್ ವಾಟರ್ ಬಂತೇರು ಜ್ಯೋತಿಷ್ಯರು ಬಂತೇರು ಬಲ್ಲೆಯರು ಬಂತೇರು ಭಟ್ರು ಬಂತೇರು ಅವು ಸಪ್ಪು ಪಂಡ ದೇವರಿಗೆ ಪಂಡ ಮುಷ್ಟಿಗಾಣಿಕೆ ಅಂದ್ರೆ ಪುಂಡಿ ಪಣ ಒಂದು ಲೆಕ್ಕ ಪಂಡ ತಿರುಪತಿ ಮುಟ್ಟ ನಾನು 3 ವರ್ಷ 5 ವರ್ಷ ಹೋಗ್ಕೊಂಡ ಯಜಮಾನೇ ಫಾರ್ ಆಗಿ ಕುಟುಂಬ ಏರಾನವರಿ ಆಯ್ತಂದು 10 ಪೊಂಡಲ್ಲ ಆಪು ಜಿಂದಾಲ ಅಲ್ಪ ಗಿಚ್ಚದ ಕೊರ್ನ ಪಂಡ ಪೋಣ ಯಜಮಾನಿ ದೆತ್ತ ఆయన ತರಕಿದಿ ಹೊಡಿತೆ ಯಜಮಾನೇ ಫಾರ್ ಆಗಿ ಅನ್ನ ಅನುಕೂಲ ಅಂಡ್ ఆయన ದೆತ್ತದ ಬೊಕ್ಕನೆ ತರಕಿದಿ ಇದು ಕಡಪಡೊಂದು ಲೆಕ್ಕ ಕಡಪಡೊಂದು ಇತ್ತ ಕುಟುಂಬಡು ಪೋನಗ ಇತ್ತ ಅವ್ರ ಯಜಮಾನ ಸ್ಥಾನ ಅಡಿತ್ತಿನಾರು ಆರು ಅಕುಲು ಸತಿಪತಿ ಅದು ಕಂಡನಿ ಬಡ್ಡಿಯದೇ ಬರೋಡ ತೋರಿ ಬೋಂಡಲ್ಲ ಯಾವು ದೇವರ ಸ್ಥಳಕ್ಕೆ ಹೋಗಿ ತಿರುಪತಿ ಹೋಗೋಣ ಮುಡಿಪತ್ತೊಂದು ಹೋಗೋಣ ಅವಳು ಮಕ್ಕಳು ಕಟ್ಟಾವಡು ಅಲ್ಲಿಯೇ ಕಟ್ಟಾವಡು ಎನ್ನ ಅಭಿಪ್ರಾಯ ಎಂಕೊಂಚ ಅನುಭವ ಶಾಸ್ತ್ರ ಪಂಡ ಕಂಡನಿ ಬಿಡಿದ್ದು ಬೋಂಡ ಈಗ ಫಲ ಜಾಸ್ತಿ ಪನ್ನಾಗ ಇಡೀ ಕುಟುಂಬಗವು ಆನತಾರೆಲ್ಲ ಪೊಣ್ಣನೇರಿಲ್ಲ ಹೊರ್ತು ಬರಡಂದು ಇರುವೆಲ್ಲ ಒಟ್ಟಿಗೆ ಕಂಡನಿ ಬಿಡಿದ್ದು ಬೋಂಡ ಐದು ಫಲನೇ ಬೇತೆ ಬೊಕ್ಕ ಇಂಚ ಬೋಪನೆಕ್ಕಲ ಐತೆ ಈ ಟೂರ್ಗೆ ಬೋಪನೆಕ್ಕಲ ಮುಡಿಪು ಪತ್ತ ಒಂದು ಬೋಪನೆಕ್ಕಲ ವ್ಯತ್ಯಾಸ ಉಂಟು ಅವು ಪಂಡ ಐತಂಜಿ ಫಲನೇ ಬೇತೆ ಪ್ರವಾಸ ಬೇತೆ ಯಾತ್ರೆ ಬೇತೆ ನಾವು ಪೋಣ ತಿರುಪತಿ ಪೋಣಗಲ ಎಂಕ್ಲು ಸುರುಟ ಎಣ್ಣೆ ಕೊರದು ಶಂಕ ಬತ್ತರಂಡು ಎಂಕ್ಲು ಕೇಂದ್ರಂಡು ಗ್ರಾಮದೇವಿ ಬೊಕ್ಕ ಯಜಮಾನಡ ತಿರುಪತಿ ಯಾತ್ರೆ ಗಂಟಿಗೆ ಇಚ್ಚಾರ ಪಟ್ಟಿದ್ದು ಎಣ್ಣೆ ಕೊರಪೆಂದು ಅವಿತೆ ಐಕ್ಲ ಎಣ್ಣೆ ಕೊರ್ರಂಡು ತಿರುಪತಿ ಪೋಣಗ ಕೊರ್ರಂಡು ಅಕುಲು ಅಂಚನೆ ಎಣ್ಣೆದ ತೊಂದು ಮೀದು ಶುದ್ಧಾದು ಅವಿತನ ನಾಮ ಪ್ರಭಾಡ್ದ ಆಯ್ಕೆ ಕೋಟಂಪುಡ ಬೊಲ್ದುకుంట ತರ ಎಂದು ಕೆಕ್ಕಿಲ್ ಮಾಡ್ದು ದಾಸೇರ ಆಯ್ಕೆ ದೊರಿಪೋಡು ಮುಡಿಪು ಇತ್ತದಾಯ್ತ ಪನ್ಪೇರು ಪಂಡ ಎಂಕ್ಲು ಕೆಲವು ಪನ್ಪೇರು ಇಂದು ಎಂಕುಲು ಪನ್ಪೇರು ಕೆಲವು ಬೇತೆ ಕಟ್ಟೊಂದು ಪನ್ಪೇರು ಆಯ್ನ ಪನ್ಪುಣ ಮುಡಿಪು ಕೊಣಾರು ಪಂಡೇರ್ನ ಅವು ದಾಸೇರಲ್ಲೇ ಪನ್ಲೆ ಎಂಕ್ಲೆ ಮತ್ತೆ ಅದು ಗೊತ್ತುಜಿ ಕೆಲವು ತೆರಿ ನಕಲು ಪನ್ಪೇರು ಬಟ್ ನಾಲ್ಕು ಲಾಕು ಮಕ್ಕಳು ಮತ್ತೆ ಪನ್ಪೇರು ದೂರ ತಾಕ್ಲೇನ ಪ್ರಮಾಂಚ ಇತ್ತ ಕೆಲವು ಮಲ್ಲ ಕುಟುಂಬ ಇತ್ತ ದುಂಬು ಮಣ್ಣದ ಆ ಬಾಜನೊಲ್ಲು ಆತನ ಕರಾನ ದಾದ ಐಕ್ ಗಳಸೊಂತೀರಿ ಇತ್ತೆ ನಮ್ಮ ವ್ಯವಸ್ಥೆ ಬದಲಾತನು ಐಕ್ ಬೇತೆ ರೀತಿದ ವ್ಯವಸ್ಥೆಲು ಡಬ್ಬಿಲುಲ್ಲ ಈ ಡಬ್ಬಿ ನಿಲಿಕೆ ಅದು ಅವು ದುನ್ನ ಆಪುಂಡು ಅಪಗ ಇತ್ತ ಒರಿಯಾಗು ಕೊನೆ ಯಾರಾಪುಜ ಇನ್ ರಡ್ಡು ಮಲ್ಪ ಅವಕಾಶ ಒಂಜೆ ಏತ ಆಯ್ಕೆ ಪನ್ಪುಣ ಆಗ್ತದ ಕೇಂದ್ರ ತಿರಿನ ದಾಸೇರನ ಎಲ್ಲ ಇರು ಏತು ವರ್ಷ ಹೋಗೋಣ ಪಾಪ ನಮ್ಮ ಒಂದು ಮುಡಿಪುಕೊಂಡು ಪಾಡ್ತೀರ ಕೇಂದ್ರ 3 ವರ್ಷ ಹೋಗೋರ 5 ವರ್ಷ ಹೋಗೋರ 7 ವರ್ಷ ಹೋಗೋರ ಅಂತ ಕುಣಪ್ಪುಲೆ ಕೊಂಚ ಅಪ್ಪ ಪ್ರಾರ್ಥನೆ ಮಲ್ಪರ ನಮ್ಮ ಕಾಪಾಡೊಂದು ಇಜ್ಜಿ ಅಂಚ ಕಾಪಾಡೊಂದು ಇದೈತ ಕೆಲವು ಕುಟುಂಬ ಎಂಚಾಂಡ ಅವು ತಮಿಳ್ನಾಡೆ ಮುಟ್ಟ ಕಾಪುವೆರು ತಮಿಳ್ನಾಡನಗ ಮೂಲು ಕೊನೊಪ್ಪುನಂಚಿತನ ಪರಿಸ್ಥಿತಿ ಇಜ್ಜಿ ಆತು ಅವು ದುನ್ನ ಚಿಲ್ಲರೆ ದುಡ್ಡೈತೆ ಬಾಣ್ಣು ಬೊಕ್ಕ ಕೆಲವುದ ದುಂಬುದಾಕಲ್ನ ಪಂಡ ಪೋನಗ ಖರ್ಚಿ ಸಾದಿ ಐಡ್ದೆ ದುಂಬು ದೆಪ್ಪೆದು ನಾ ಪಂಡ ಎನ್ನ ಯಾನೊಂಜಿ ರಡ್ಡು ಮೂಜಿ ಪಾಲು ದೆತ್ತು ಕೊರ್ತೆ ಪಂಡ ದನಪೆ ಗೊತ್ತುಂಡೆ ಅವು ಖರ್ಚಿದ ಸಾದಿ ಎತ್ತು ಕೊರ ನಾ ಒಂಜಿ ಪೈಸೆಲ ಪಿರ ಪರಿಹಾರ ಬಲ್ಯ ಪೋನೆಟ್ಟ ಐಕ್ತ ಸಾದಿದ ಖರ್ಚಿ ಮಲ್ಪೊಳ್ಳಿ ಒಂಜಿ ಇರುತ್ತೆ 100 ರೂಪಾಯಿದ ನೋಟಿದ 110 ರೂಪಾಯಿ ನೆಟ್ಟು ದೀದು 10 ರೂಪಾಯಿ ಐಟಿ ಹೊರಿಂದ ಅವು ಇರೋ ಮಾರಿ ಮಲ್ಲ ದೋಷ ಅವು 1 ರೂಪಾಯಿ ದಂಡಲ ಮುಗ್ಗಿಯೋಡೆ ಅವು ಅಡೆ ಎತ್ತಿನಡೆ ಉಂಟ ಬಲ್ಲಿ ಅವು ಆತ ಜಾಗೃತಿ ಮಲ್ಪ ವ್ಯವಸ್ಥೆ ಮಲ್ಪರ ಕೊಣರ್ಪರ ಮಾತ್ರ ಮಲ್ಪಲ್ಲಿ ಎತ್ತಂದ್ರೆ ಈಜಿನ ಬಲ್ಲಿ ಇದೊಂದು 100 ರೂಪಾಯಿ ನೋಟು ಕೊರಿಯಾರು 100 ರೂಪಾಯಿ ನೋಟು ಕೊರದಂಗ ಐಟ ಸ್ವಲ್ಪ ರೂಪಾಯಿ 10 ರೂಪಾಯಿ ಈರಿನ ದುಡ್ಡು ಇದೆಯಾರು ಒಂದು ನೆಂಪುಜಿ ಎನ್ನ ದುಡ್ಡು ಬಂದ ಐಟಿ ಬತ್ತನ ಫಿರ ಬತ್ತ ಲೆಕ್ಕನೆ ಆಪುಜೆ ಒಂಜಿ ವರಿನ ದೋಷ ಖಂಡಿತ ಇತ್ತ ಈ ಒಂಜಿ ಇರ್ನ ಬದುಕದ ಉದ್ಯೋಗು ಇತ್ತ ರಾಜ್ಯದ ಕಲಾ ಏತ್ ಕಾಡೆಟ್ ಪ್ರತಿ ವರ್ಷ ಕಾಲಾದಿದ ಅಂದ ಕಾಲಾದಿದ ಪಂಡ ನೆಂಪು ಕೆಲವು ಪೊಡಿ ಬೋಪಾನ್ ಪಡಿರೆ ಪುಣಚ್ಚ ವಿಟ್ಲ ಸೈಡ್ ಇಂಚಿ ಇರಿನ ಸಾಧಾರಣ ಕುಂದಾಪುರ ಮುಟ್ಟ ಸಾಧಾರಣ ಕುಡ್ಲೊಂಜಿ ಸಾಧಾರಣ ಕೋಡಿಗಾನು ಪೂರ ಕೊಡಿ ಬೋಪೆ ಇತ್ತ ನಮ್ಮ ತುಳುನಾಡು ಅತ್ತಂದೆ ಈ ದಾಸಯ್ಯರ್ನಾಕುಲು ಈ ಮುಡಿಪುದ ಆರಾಧನೆ ಬೇತೆ ಜಿಲ್ಲೆ ಉಡುಪಿ ಉಂಡು ಉಡುಪಿ ಅಣ್ಣ ತುಳುನಾಡ ಬುರ್ದು ಇರ್ನ ಘಟ್ಟದ ಮಿತ್ತುಲ ಉಂಡು ಘಟ್ಟದ ಮಿತ್ತಿರ ಪಂಡ ವೆಂಕಟರಮಣ ದೇವರ ಮಲ್ಪೂಜಾರ ಅವರು ಕೆಂಚಿರಾಯ ಒಂದು ಪಂಡದ ಅಕ್ಲ ಐನ ಆರಾಧನೆ ಮಾಡ್ತದ್ದು ಮಲ್ಪಂತಂದಿ ಕೆಂಚಿರಾಯ ಅಂದಾಗ ಸಂದುನೆ ಅಡೆಗೆ ತಿರುಪತಿಗೆ ಸಂದು ಇತ್ತ ಮುಲ್ತಲಕನೆ ಕಟ್ಲೆ ಉಂಡ ಅಲ್ತ ಕಟ್ಲೆ ಚೇಂಜ್ ಬೇತೆ ಒಂಜೊಂಜಿ ಊರಿಗೆ ಒಂಜೊಂಜಿ ಕಟ್ಟೆ ನಮ್ಮ ಮುಲ್ಪಲ್ಲ ದಕ್ಷಿಣ ಕನ್ನಡ ಒಂಜಿ ನಮ್ಮ ತುಳುನಾಡು ಒಂಜಿ ಬೇತೆ ಇದು ಮೂಲಿಕೆ ಪೋಂಡ ಅಂಚಿದೊಂಜಿ ಬೇತೆ ಕುಂದಾಪುರ ಪೋಂಡ ಇಂಚಂಜಿ ಅಂಚೆ ಪುರ ಕಟ್ಟ ಜಾಗಗೊಂಜಿ ಕಟ್ಟುಂದಿ ಬೇತೆ ಇತ್ತ ದೈವಾರಾಧನೆಡ್ ಚಾಕ್ರಿ ಮಲ್ಪೆರೆ ಕೈತ ಬಲೆ ಪಾಡ್ನ ಅತನ ಎಣ್ಣೆ ಕೊರ್ಪಿನ ಅಂದ್ ಕ್ರಮ ಉಂಡು ನಿಕ್ಕಲ್ನ ಅಂಚಿನದ ಎಕಡ ಪಲ್ನಕ ಒಂಜಿ ಜೋಡು ಗುಂಡಾಡು ಅಲ್ಪ ದರ್ಶನ ಬತ್ತನ ಸೇವೆ ಮಲ್ಪೊಲಿ ಲೆಕ್ಕ
ಕ್ರಮ ಅಂಡ ಅಂಚ ಕ್ರಮ ಆ ಕ್ರಮ ಒಟ್ಟು ಮಲ್ತೊಂದು ಈ ಮಾಮಾಯಿ ಪೂಜೆ ಮಲ್ಪಡಿತೆ ಊರ್ದ ಮಾಮಾಯಿ ಪೂಜೆ ಅನ್ಕೊಂಡ ಪಟ್ಟಿ ಅವಡೊಂದು ಲೆಕ್ಕ ಗ್ರಾಮದ ಗ್ರಾಮ ಸೇರ್ದ ಎಂಕ್ ಎಂಕಿತೆ ಮಾಮಾಯಿ ಪೂಜೆ ಮಲ್ಪರ ಪಂಡ ಎಂಕ್ಲ ಕುಲದೇವರು ವೆಂಕಟರಮಣ ಮನೆ ದೇವತೆ ಅಮ್ಮನೋರ ಅಂಡಲ್ಲ ಎಂಕ್ಲ ಊರ್ದ ಒಂಜಿ ಗ್ರಾಮದ ಮಾರಿ ಪೂಜೆನ ಮಲ್ಪೊಡು ಅಂಡೈತೆ ದೈವದ ಕಡೆ ಮಲ್ಪೊಡು ಅಂಡ ಎಂಕ್ಲಿ ನೌಂಡ್ ಅಂದು ಗೊತ್ತುಂಡೈತೆ ನೌಂಡ್ ಎಂಕ್ಲಿಗೆ ಪಟ್ಟಿ ಆತನ ಅವಲೇ ಪಟ್ಟೆ ಪಟ್ಟಿ ಅವಳು ಪಟ್ಟೆ ಅಂಡ ಬೊಕ್ಕ ಮಲ್ಪೊದಿಲ್ಲ ಪಟ್ಟೆ ಆವಂದೆ ಮಲ್ಪರ ಇತ್ತ ಅಮ್ನೂರ್ನ ಆರಾಧನೆ ಎಂಚ ಇತ್ತ ನಿಕ್ಲೆಗ್ ಐಟ್ ಎಂಚ ರೀತಿದ ಆರಾಧನೆ ಎಂಕ್ಲ ಪಂಡ ಎಂಕ್ಲ ಅಮ್ನೂರ್ನ ಆರಾಧನೆ ಪಂಡ ಎಂಕ್ಲ ದೇವಗಿರಿ ಎಂಕ್ಲು ಇತ ಈಗ ಬಲಸುನ ಪುರ ಉಂಡ ಬೇತೆ ಜನ ಮಲ್ಪೊಡವು ಅಕ್ಲು ಮಲ್ಪ ಆಚೆ ರಾಶಿ ಬಲಸುನ ಎಂಕ್ಲು ಇತ್ತ ಅಮ್ನೂರಿಗೆ ಗದ್ದಿಗೆ ಅಡ್ಡ ಕುಂಟು ಬತ್ತದೆ ಅಕ್ಲ ಕೋರಿ ಕೊಯ್ಪವ ಇತ್ತ ನಿಕ್ಕುಲು ಅಲ್ಪ ದೇವಕ್ರಿಯದ ಮಾತ್ರ ಮಲ್ಪರೆ ಈಮೆ ಅಸುರ ಕ್ರಿಯದೇನು ಇಲ್ಲದ ಮಲ್ಪೊಡಿ ಗ್ರಾಮದ ಕೆಲವು ಈ ಜೈನರ್ನ ಕೂಟೋಡು ಪೂರ ಕುಂಬುಡ ಕಟ್ತದ ಮಲ್ಪೇರಿ ಕುಂಬುಡ ಬೊಕ್ಕ ಊರ್ದ ಪೂರ ಕೆಲವು ಊರ್ದಾಗ್ಲು ಮಾತ ಕೆಲವು ಗಡುಟು ಕೋರಿಗೆ ಹೋಯ್ಪುಡು ಅಂದ್ ಇಪ್ಪುಂಡು ಮುಲ್ಪ ಅಮ್ನೂರ್ ದರ್ಶನ ಪುರ ಆದ್ ಅಮ್ನೂರ್ ದರ್ಶನ ಪುರ ಗಡುಕು ಹೋಗ್ಬಿಡು ಅಂತ ಕ್ರಮ ಇಪ್ಪುಡು ಮಾರಿಗೆ ಇಡ್ಪುಡು ಅಲ್ಪ ಕೋರಿಗೆ ಹೋಯ್ಪುಂಡು ಕ್ರಮ ಇಪ್ಪುಡು ಈತ ನಿಕ್ಲೆಗ್ ಈ ಹರಿಸೇವೆಗ್ ಆತನ ಅಮ್ನೂರ್ನ ಸೇವೆ ಮಲ್ಪರೆ ದಾದ ಒಂಜಿ ದೈನಂದಿನ ಬದುಕುಡು ಹೆಂಚಿನ ಮಾತ ನಿಕುಲು ಪಾಲನೆ ಮಲ್ಪೊಡು ಎಂಕ್ಲು ದೈನಂದಿನ ಪಂಡ ಬ್ರಹ್ಮಚಾರಿ ಒಂಜಿ ಇನಿ ಬೇಲೆ ಉಂಡು ಎಂಕ್ಲಿ ಬ್ರಹ್ಮಚಾರಿ ಒಂಜಿ 2 ದಿನಕ್ಕೆ ಬ್ರಹ್ಮಚರ್ಯ ಬೊಕ್ಕ ಇರ ಕೋರಿ ಮೀನು ಮಾಸ ಮತ್ತ ತಿನ್ನರ ಬಲ್ಲಿ ಒಂಜಿ ನಿಷ್ಠವಂತೆ ಅದು ಬೋಡು ಬೊಕ್ಕ ಎಂಕ್ಲಿ ಚಾಕ್ರಿ ಮಲ್ಪೊಡು ಒಂಜಿ ಹೆಚ್ಚ ಪಿದಂಬು ಮಾತಾಡಿದೆ ಬೊಚ್ಚಂದ ಮಾತ ಪಾತ್ರೆರ ಬಲ್ಲಿ ಬಾಯಿಡಿ ಅವು ಮಾತ ದೈವಾರಾಧನದ ಚಾಕ್ರಿ ಮಲ್ಪುನ ಬೊಚ್ಚಂದನ ಪಾತ್ರೆ ಒಂಜಿ ಕೂಟಾಡ ಬೊಚ್ಚಂದನ ಪಾತ್ರೆ ಏತ್ ಒರು ಎದುರದ ಏತ್ ಪಾತ್ರೆ ನಮ್ಮ ಮಣಿಪಂದ ಕುಳ್ಳೋಡು ಆ ಟೈಮು ಕೆಲವು ಕೊಟ್ಟು ಆಪುಡು ಕೆಲವು ಅನುಪಡು ಕೆಲವು ನಾನೇ ಸರ್ ಈತು ಬರ್ತು ಬಾತ ನೀರು ಅಂಚ ಎಂಕ್ಲು ಎಂಕ್ ಬೇತೆ ಕೊಟ್ಟು ಇತ್ತು ಅವು ಅಂತ ಹಿಂಗೆ ಪಂತ ಜನ ಮಾಡ್ರೆ ಅನ್ನ ಬೆಚ್ಚ ಪಾತ್ರೆ ಏನು ಪೋಪೆ ಮಾರ ಬೆಚ್ಚ ಪಾತ್ರೆ ಬಲ್ಲಿ ಕ್ರಮ ಪುಣ ಅಂಚ ಹರಿಸೇವೆ ಅನ್ನಗ ದೈವದ ಕಲಟ್ಟು ದೈವಗೊಂಜಿ ಕೋಲವನ ನೇಮನ ಕೊರ್ನಾಗ ದೈವ ಒಂಜಿ ಅಭಯದ ನುಡಿ ಕೊರ್ಪುಂಡು ಮುಲ್ಪ ಎಂಚ ಮುಲ್ಪ ಎಂಕುಲು ಕನ್ನಡ ಅಭಯ ಕೊರ್ಪುಂಡು ಬೊಕ್ಕ ಕೆಲವು ಇಲ್ಲ ಗಡಿ ಬತ್ತಿನಕ್ಲ ಇಲ್ಲ ಪುರಿಪೇರು ಒಂಜಿ ಒಂಜಿ ಇಲ್ಲ ದರ್ಶನದ ಪಾತ್ರಿಪೆ ದೈವದ ಪಾತ್ರಿಪೆ ಕ್ರಮಾಂಡ ದರ್ಶನ ದೇವರೆಲ್ಲ ಎಲ್ಲ ಭೇಟಿಯಾರುಂಡು ದರ್ಶನ ಬರ್ಪಾರುಂಡ ಓ ದೈವದ ಗಡಿ ಬತ್ತಿದರೆ ಅಕುಲು ದರ್ಶನ ಮಲ್ಪ ಕೆಲವು ಬರ್ಪಾರುಂಡು ಕೆಲವು ಬರ್ಪುಂಡು ತನ್ನಷ್ಟಗೆ ಬರ್ಪುಂಡು ಅಪ್ಪ ಮೂಸುತ್ತು ಬಲ್ಲಿ ಗುಂಡು ಹರಿಸೆ ಮಲ್ತು ಗುಂಡು ಮೂಸುತ್ತು ಬಲಿ ಬರಿಯರೆ ಕ್ರಮ ಅವು ಏತೋ ಕೊಟ್ಟು ಇಪ್ಪು ಇತ್ತ ಅವು ಇನ್ನು ಬಿಡ್ದು ಬೇತದಾಲ ಅವು ದೇವರು ಅಂದ್ರೆ ಅಂಚೆನ ಇತ್ತ ಹರಿಸೇವೆ ಗುಂತನ ಕೈಟಂಜಿ ಬೆತ್ತ ಬತ್ತನ ಕ್ರಮ ಉಂಡು ಆ ಬೆತ್ತ ಅವು ಬೆತ್ತ ನಾಗರ ಬೆತ್ತ ಅವು ಪಂಡ ದುಂಬು ಸತ್ಯದ ದುಂಬುದ ಕಾಲ ಪುರಂಜಿ ಇಂಚಿನ ಮಲ್ತರ ದರಿಪುಣ ಇಪ್ಪೆ ಅವೆಲ್ಲ ಕಾಲು ಮಂತನ ಕುಲಿಪ್ಪೇರು ಸತ್ಯದ ಕಾಲ ಪುರ ಅಪ್ಪ ಆಕಲಿ ಸತ್ಯದಂಜಿ ಸತ್ಯ ಪನ್ಪುಡ ಉಂದಾತೆ ಆಯುಧ ಆಯ್ತು ಅವು ಆಯುಧಲ ಒಂಜಿ ಕೈಟ್ ಬೆತ್ತದ ಆಯುಧ ಅನ್ನ ನನೊಂಜಿ ಕೈಟದ ಪಿಂಗಾರ ಆಯ್ತು ಮಾತ್ರ ಇತ್ತ ದೈವನ್ ನಮ್ಮ ಉಂಡು ಮಲ್ಪಡು ಅಂಡ ಪಾರಿ ಪಂಡದ ಪ್ರಾರ್ಥನೆ ಮಲ್ತದ ದೈವನ್ ಉಂಡು ಮಲ್ಪ ಇತ್ತ ನೆಕ್ಕೆಂಚ ನೆಕ್ಕಲ ಪಾರಿ ಪಂಡು ಮಧ್ಯಸ್ಥ ಎಂಕು ಪಂಡ ಪಂಪ ಒಂಜಿ ಹರಿಸೆ ದರ್ಶನ ಮಲ್ಪಡು ಮಧ್ಯಸ್ಥರು ದುಮ್ಮು ಇಲ್ಲದ ಯಜಮಾನಿ ಪಂಡ ಯಾವುದು కొంచెం అనుభవదారిత ఇళ్ళ యజమానినే పండు తీరే పండుండే అవును ఆ దినుల కై ముగ్గి స్వామి వనిపే గాయ కొంచెం పండుండే అవును అంత ఇత్తದ ಮಾತ ವನ್ಪೆ ಮಧ್ಯಸ್ಥರ ಇತ್ತಂಡ ಎಡ್ಡೆ ಕೆಲವು ತೀರ್ಮಾನಗಳು ಪೂರ ಇಪ್ಪುವ ದಯವಂಡ ಇನ್ನಿ ಕೋಡೆ ಇಲ್ಲದಕ್ಲೆಗ್ ಆಯ್ತು ಅನುಭವ ಇಲ್ಲದಕ್ಲೆಗ್ ಅನುಭವ ಇಜ್ಜಿ ಕಿರಿಯ ಭಾಗ ಸಂಸಾರ ಇಪ್ಪುನ ಅಪ್ಪಗೆ ಏರಂಡಲ ಮಧ್ಯಸ್ಥರು ಇತ್ತಂಡ ಬೋರ್ಡು ಕ್ರಮ ಇತ್ತ ನೆಟ್ ದಾದಾಂಡಲ ಅತ್ತಂಡ ಹೂವಂಡಲ ದೇವರಿಗೆ ಸಂಬಂಧಪಟ್ಟಿನ ಅತ್ತಂಡ ದೈವಲಗೆ ಸಂಬಂಧಪಟ್ಟಿನ ಸಮಸ್ಯೆ ಉಂಡು ದೋಷ ಉಂಡು ಅಂದಲ್ಲ ದೈವ ಅಂದು ನಮ್ಮ ನೆಟ್ಟು ನುಡಿ ಕೊರ್ಪುಂಡೆ ದರ್ಶನ ಮುಂತಿ ಪೆಟ್ಟು ಮಿತ್ತ ಪಿಂಗಾರ ಪಾರದ ಕೊರಿಯರ ಉಂಡು ಐಟು ಒಂಜಿ ಬರೋಡು ಒಂಜಿ ಬತ್ತನ ದೇವ್ರ ಪರಿಪೂರ್ಣತೆ ಆನಂದ ಲೆಕ್ಕ ಕುರ್ಪ ರಡ್ಡು ಬತ್ತನ ದಾಯದ ಸಮಸ್ಯೆ ಕುಟುಂಬದ ಸಮಸ್ಯೆ ಇದ್ರ ದೈವಲು ಒಂಜಿ ಚರಾದುಲ್ಲ ಇದ್ರ ದಾಯ್ತನ ದೈವದ ಗೈಟ್ ದೇವರ ಪ್ರೇತ ಬತ್ತಂಜಿ ದೈವದ ಗೈಟ್ ಪ್ರೇತ ಉಂಡು ಒಂದು ಲೆಕ್ಕ ದರ್ಶನದಾರ ಪನ್ಪೆ ದರ್ಶನದಾರ ಅಪ್ಪ ಅಲ್ಪ ಆ ಜಾಗ ಎಂಚ ಬರ್ಪುಂಡು ಅಂಚದ ಅಲ್ಪ ನುಡಿ ಆಪುಂಡು ಕುಟುಂಬ ಒಟ್ಟಿಗೆ ಆಗಿ ನಾವು ದುಮ್ಮುದ ದುಡ್ಡು ಕಲವಾದಿತ್ತ ಮುಡಿಪದ ದುಡ್ಡು ಎಲ್ಲ ದಿತ್ತಿದಿತ್ತಾರ ಏತ ಅನುಭವ ಆತನ ಕೆಲ ಪನ್ಪೇರು ಎಂಕುಲು ದೈತನ ಉಂಡು ಅಲ್ಪ ಬನ್ನಾಗ ನುಡಿಟ್ಟು ಬನ್ನಾಗ ಮೂರ್ತಿ ಪಿಂಗಾರ ಕೊರಿಯರ ಮೂರ್ತಿ ಕೊರದು ಒಂಜೆ ಬತ್ತಂಡ ಪರಿಪೂರ್ಣತೆ ಅಣ್ಣ ಒಂಜಿ ರಡ್ಡು ಬತ್ತನಾಗ ವಿಮರ್ಶೆಗೆ ಬೂರ್ನು ಅಲ್ಪ ನಮಕ್ಕೆ ಒಂಜಿ ತೆರಿನಾಕುಲು ಒಂದು ಇತ್ತಂಡ ವಿಮರ್ಶೆ ಮಲ್ಪರ ಕುಟುಂಬದ ಹಾಕುಲಿಂದ ಪಂಡ ಪುರ ಆಯಲ ತಿಂಬೆಲತ್ತ ಮಧ್ಯಸ್ಥರ ಯಜಮಾನಿ ಒಂಜಿ ಪಾತ್ರೆ ಆಪುಂಡತ್ತೆ ಇಜ್ಜಿ ನಾವು ಪುರ ಗಜಿಲಿ ಬಿಜಿಲ ಅದು ಈರ್ಲ ಪಾತ್ರೆ ಆನ್ಲ ಪಾತ್ರೆ ಸರಿ ಆಪುಜಿ ಆಯ್ಕೆ ಮಧ್ಯಸ್ಥೆ ಅಂದ್ರೆ ಬೋರ್ಡ್ ಇಪ್ಪುಂಡು ಇತ್ತ ಅವು ಮಾತ ಆಯ್ನೆಡ್ದು ಬೊಕ್ಕ ಈಗಿತ್ತ ನಮ್ಮ ದೈವದ ಕಲಟುಂದಂಡ
ಐಕ್ ಒಂಜಿ ಪಿರಿವಿನಾಗ ಒಂಜಿ ಕ್ರಮ ಉಂಡು ಎಂಚ ಅಂದಕೆಂಡ ಒಂಜಿ ಪೇರನ ಬೊಂಡ ಇತ್ತ ದರ್ಶನ ಮಾನೆಚಿಲ ಅಂಡ ಬೊಂಡ ಬೊಂಡ ನೇಮ ಕೋಲಡ ಅಂಡ ಪೇರು ಗೊರ್ಪಿನ ನೆಟ್ಟಿ ಎಂಚ ಮಾಡ ಕುಟುಂಬ ಪ್ರಸಾದ ಕೊರ್ಪುನ ತಿರಿಪುನ ಆತಿ ಲೆಕ್ಕ ಆತಿ ಬೇಕ ಬೇತ ದಾಲ ಕಟ್ಲೆ ಬೇತ ಕಟ್ಲೆ ఒక ಬುಡ್ದು ಒಂಜಿ ಆಗ ತೇರಿನ ಮಟ ಲಾಸ್ಟ್ ಗದ್ದಿಗೆ ಜವರದು ಬ್ರಹ್ಮಾರ್ಪಣ ಒಂಜಿ ಬುಡ್ದು ಮುಡಿಪು ಉಲಾಯ್ಕೊಣಪುನ ಅಂದ ಲೆಕ್ಕ ಐದು ಬೊಕ್ಕ ಮುಡಿಪು ಉಲಾಯ್ಕೊಣಪುನ ಇತ್ತ ನಮ್ಮ ಮುಡಿಪು ಕಟ್ಟುನ ಸರಿ ಇತ್ತ ನಮಕ್ ತಿರುಪತಿ ಕೊನನಾಗ ಇಕ್ಕಲ ಪಾನಕ ಪೂಜೆ ಅದೇ ಕೊನೆಯರೆ ಕೊನವರೆ ಪೂಜೆ ಅದೇ ಕೊನರೆ ಕೆಲವು ಅರಿಸೇವೆ ಮಲ್ತುಕೊಣಪೇರು ಕೆಲವು ಭತ್ತದ ಅರಿಸೇವೆ ಮಲ್ಪೇರು ಪೋನಗ ಪಾನಕ ಪೂಜೆ ಅಂಡ್ ಆ ಟೈಮ್ ರಡ್ಡು ಸರ್ತಿ ಬೇಲೆ ಹಾಕೊಂಡು ಅವರ ಅವು ಸೀದಾ ಅಂಚನೆ ಕೊನೆ ಅರಿಜ್ಜಿ ಪಾನಕ ಪೂಜೆ ಅತ್ತಂಡ ಇದಕ್ಕೆ ಕುಡೋರ ಕಟ್ಟುನಾಗಲ್ಲ ಅವೇ ಅಪ್ಪಗ ಮಾತ್ರ ರಡ್ಡು ಸರ್ತಿ ವರ್ಷೋಡು ಈಗಿನ ವರ್ಷೋಡು ವರಾಣಿ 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 ರಡ್ ಸರ್ತಿ ಪಿರ ಕಟ್ಟೋಡತ್ತೆ ಅವು ಖಾಲಿ ಇಪ್ಪುಂಡತ್ತೆ ಖಾಲಿ ಆಯ್ಕೆ 40 ಒಂಜಿ ಮುಡಿಪು ದೆತ್ತದು 40 ವಾಯ್ದೊಂಡ ಆಯ್ತ ದುಂಬು ಮುಡಿಪು ಕಟ್ಟದು ಅದ ಮುಟ್ಟ ಕುಟುಂಬದ ಶುದ್ಧಾಚಾರೋಡು ಬೋಡು ಕುಟುಂಬದಾಗಲೇ ಮಲ್ಪರಾಜಿನ ಯಜಮಾನಿ ಅಂಡಲ್ಲ ಮುಡಿಪು ಕೊಣೇನೆ ಅಂಡಲ್ಲ ಶುದ್ಧಾಚಾರೋಡು ಬೋಡು ಕುಂತೋಡು ಮುಡಿಪು ಪಿರ ಕಟ್ಟದಾನೆ ಇತ್ತ ದೈವಲ್ನ ದೇವರ್ನ ಏತ್ ನಮಕ್ ಅನುಗ್ರಹ ಉಂಡು ಆತೆ ಮುಡಿಪುದಲ ಉಂಡು ಏತೋ ಉಂಡು ಮುಡಿಪು ತಾಪತ್ರ ಅದೀನಿ ರಾಶಿ ಬಾಡ್ನಾಗ ಪ್ರಶ್ನೆ ಚಿಂತನೆ ಅನಾಗ ಆತನ ದೈವದ ಕಡಿ ಅಡಿಟ್ಟು ದೈವ ನುಡಿ ಕೊಡ್ತೇನೆ ನಮಕೆ ಎಂದ ನಿಖಲ್ನ ಮುಡಿಪುದ ಸರಿ ಆತಿಜ್ಜಿ ಆತನ ಮುಡಿಪು ಏತದಿಜ್ಜಿ ಒಂದು ಬರ್ಪಿನವು ಕೇಂದ್ರ ಇನಿ ದಯಂದು ಕೇಂದ್ರ ಎತ್ತೋ ಜನಕ್ಕೆ ಮುಡಿಪು ಬನ್ಪಿನ ಒಂಜಿ ಸಸಾರದ ಪ್ರಶ್ನೆ ಆತನ ಇತ್ತ ಆತೆ ಪ್ರಾಮುಖ್ಯ ಆತೆ ಪ್ರಾಮುಖ್ಯ ಉಂಡು ದೈವ ದೇವೇರು ದೈವ ಇತ್ತನಲ್ಪ ಮುಡಿಪು ಉಂಡುಂದೇ ಲೆಕ್ಕ ತರವಾಡ್ದ ಇಲ್ಲ ಕುಟುಂಬ ಮುಡಿಪುದಂದೇ ಲೆಕ್ಕ ಉಂಡು ಇನ್ನಿತ್ತ ಕೆಲವು ಕಡೆ ಟೆನ್ಷನ್ ಆತನ್ ಬಂಡ ಮುಡಿಪುನು ದೈವದ ಚಾವಡದೊಲ ಇದೆಯರೆ ಬಲ್ಲಿ ಅಥವಾ ಐಕ್ ಒಂಜಿ ಬೇತನೆ ಪ್ರತ್ಯೇಕ ವ್ಯವಸ್ಥೆ ಮನ್ಪೊಡು ಅವು ಐಕ್ ಇತ್ತ ದೈವಲೆಗ್ ಅಲ್ಪ ಅಗೆಲ್ ಪಾಡ್ನಾಗ ಮಡಿ ಆಪುಂಡು ಮಡಿ ಮೈಲಿಗೆ ಅಂದ ಒಂಜಿ ಬರ್ಪುಂಡು ಪಂಡ ಹೆಚ್ಚಾದ ಪಂಡ ದೈವದ ಕೋನೆಡ್ ಆಪುಂಡು ರಾಜ್ಯ ಅಸರಗಿರಿಯ ಮಲ್ಪಂದ ಅಲ್ಪಟ್ಟು ದೈವದ ನೆಟ್ಟಿಪ್ಪುಡು ಬೇತನೆ ಐಕ್ ಬೇತನೆ ಅಸರಗಿರಿಯ ಮಲ್ಪಂದ ನೆಟ್ಟು ಪಂಡ ಕೋರಿ ಮತ್ತೆ ಕೊಯ್ಯಂದ್ರೆ ಐತೆ ಅವೇ ಚಾವಾಡಿಡು ದೀವೋಲಿ ಈತ ಕುಪ್ಪೆಟ್ಟು ಪಂಜಿರ್ಲಿ ಮಂತ್ರಜಾತ ಬರೀತಿನ ಐಕ್ ಮಿತ್ತಿಡು ದೀವೋಡು ಮಿತ್ತಿಡು ದೀವೋಡು ಐಕ್ ಮುಟ್ಟಾಡ ಬಲ್ಲಿ ಅವೇಟ ದೀವೋಲಿ ಅಂಡ ಮುಟ್ಟಾಂದಿಲ್ಲಕ ದೀವೋಡು ನಿನ್ನ ಹೆಚ್ಚಿನಕ್ಲೆ ಗೊಂದಲ ಇಪ್ಪನಿ ಸಂಗತಿ ದಾದ ಪಂಡ ಒಂಜಿ ಬಾರಿ ಬಂಗೋಡು ಕಟ್ಟ ತಿಪ್ಪಿರ ಐತ ಒಟ್ಟುಗು ಈ ವಾಸ್ತವ ನನ್ನೊಂಜಿ ಬತ್ತದು ನಿಕುಲು ಅವಳು ಮುಡಿಪು ದೀತನ ತತ್ತದಿನ ಮೂಲ್ ದೀತನ ತತ್ತದಿನ ಪಣ್ಣಗ ಈತ ಅಲ್ಪ ಅಸುರ ಕ್ರಿಯೆಡ್ ಆ ಒಂಜಿ ಕ್ರಿಯಾಭಾಗ ಆಂಡಲ್ಲ ಒಂದು ತಾಗಂದಿಲ್ಲಕ ಒಂದು ಎತ್ತರದ ಜೀವಡು ಒಕ್ಕ ದೇವ ಕೆಲವು ಮಲ್ಲ ರಾಜೇಂದ್ರ ರಕ್ತೇಶ್ವರಿ ಅತ್ತಂಡ ಕೊಡಮಂದೆ ಪುರ ಪಿಲ್ಚಾಣಿ ಬರೀತಲ್ಲ ಅವೇ ಚಾವಾಡ್ ದೀವೋಲಿ ದೀವೋಲಿ ಇನ್ನೊಂದು ಐಕ್ ಅವೇ ಕೋಲೆಡ್ ಮಿತ್ತಿರ್ಬೇತೆ ಒಲ್ಪಲ್ಲ ಒಂಜಿ ಈಶಾನ್ಯ ಭಾಗನ ಪನ್ಪರ ದೇವ ಮೂಲೆ ಅಂದಿಪ್ಪುಣತ್ ಆ ಮೂಲೆಡ್ ಒಂಜಿ ಫಲ ಯಾಕದು ತಿಂಡಲ ಯಾವ್ ಒಂದು ಒಟ್ಟು ನಮ್ಮ ಆರಾಧನೆ ಪರಂಪರೆ ವಿಶೇಷವಾದ ದಾಸಯರ್ನಕುಲು ಆ ಭತ್ತದ ಮಲ್ಪುನಂಚಿತ್ತನ ಆರಾಧನೆ ಈ ಆರಾಧನೆದ ವ್ಯವಸ್ಥೆದ ಒಟ್ಟುಗು ಈ ಮೂಜೆನ್ ಬುಡ್ದು ಇತ್ತ ಬಾಕಿದ ಪೊರ್ತುಡು ಇತ್ತ ನಿಕಲ್ ಬಂಜಿ ಜಿಂಜಾರ ದಾದ ಬೇತ ಸಾದಿ ಇತ್ತದ ಬತ್ತ ಬೇತ ಬೇಲೆ ಬೋಪ ರಿಕ್ಷಾ ಬೋಪ ಆತನ ಕೂಲಿ ಬೇಲೆ ಬೋಪ ಅಂಚ ಮಾತ ಇಪ್ಪುಂಡು ಇತ್ತ ಇರ್ನ ಪೂರ್ವ ಹಿರಿಯ ಹಾಕುಲು ಇರ್ನ ಅಜ್ಜೇರು ನಮ್ಮೇರು ಎಡ್ತಕ್ಕ ಈರು ಮಲ್ತೊಂದು ಬರ್ತಾರೆ ನನ್ನ ಇತ್ತ ದುಂಬು ಪಂಡ ಎನ್ನ ತುಲು ಎಂಕ್ಲೊಂಜಿ ಎನ್ನ ಅಮ್ಮೇರು ಪಂಡ ಒಂಜಿ ಆಜಿ 7 ತಲೆಮಾರು ಮಲ್ತೊಂದು ಬರ್ತಾನೆ ಅಂದ ಪಂಡೇರಿ ಎನ್ನ ತಲೆಮಾರು ಕಣ್ಣಗ ಇಜ್ಜಿ ಎಂಕೋರಿ ಮಗೆ ನಾಯನ ವಹಿವಾಟು ಬೋತು ಏನು ಪಂಡ 2-3 4 ಜನ ಶಿಷ್ಯನ ಹಾಕಲಿ ಮಲ್ತಿರ್ತಾರೆ ಆರು ಏರು ನಿಷ್ಠೆಡು ಉಳ್ಳೇರು ಹಾಕ್ಲಿ ಬೇಕು ಏನೋ ಆಶೀರ್ವಾದ ಅಂತ ಪಂಡ ಗುರುಪದೇಶ ಆಶೀರ್ವಾದ ಮಲ್ಪುಣ ಪಂಡ ದಾಯ ಪಂಡ ಈ ಒಂಜಿ ಕಟ್ಲೆ ದುಂಬುಗುಲ ನಡತೊಂದು ಏರಂಡಲ ಬೋಡು ಮಲ್ಪುನಾಕುಲ್ ಬೋಡು ಇತ್ತ ಈರ್ ಬಲ್ನಕನ ಇರೆಡ್ದು ಬೊಕ್ಕ ಏರಂಡಲ ಬೋಡು ಇತ್ತ ಅಕ್ಲೆಗ್ಲ ಈ ಕಟ್ಲೆನ ಈ ರೆಕಡ್ ಎಂಚ ಪಂಡ ಅವೇ ಕಟ್ಲೆ ಪಂಡ ಆಗಿತ್ತು ಒಂಜಿ ಅನಿವಾರ್ಯ ಕಾಲ ಒಂಜಿ ಪಾಪದಾಯ ಏನೊಂದು ಶಿಷ್ಯ ಪಾಪದ ಆಗ ಇಲ್ಲಲ್ ಮಲ್ಪರ ಜಾನ ಇಲ್ಲಲ್ ಮತ್ತೆ ಆದ್ಯ ಎಂಕಲ ಇಲ್ಲಲ್ಲ ಒಂಜಿ ಗುರು ಏನ ಇಲ್ಲಲ್ಲ ಮಲ್ಪುಣ ಎಂಕೊಂಜಿ ಆಪುಣ ಎಂಕಲ ಒಂಜಿ ಆಪುಣ ಕಾಲೋಡು ಆಯ್ನ ಮಲ್ಪವಲಿ ಆಪುಣ ಕಾಲೋಡು ದೀಕ್ಷೆ ಅಂದು ಕೊರೋಲಿ ಇತ ಅಲ್ಪ ಗುಂಡದ ಬೇಲೆ ತುಯ್ಯರೆ ಬಾರಿ ಪೊರ್ಲು ತೋಜುಂಡು ಐಕಿತ್ತ ಏತ್ ಪೊರ್ತು ಕ್ರಮದಂತ ಮಲ್ಪುಣ 2 ಗಂಟೆದ ಪೊರ್ತು 2.5 ಗಂಟೆದ ಪೊರ್ತು ಐಕ್ ಇಂಚೇನೆ ಆವಡು ಐಕ ಆಯನ್ ಈತ ಆಯನ್ ಅವು ಏತ ಆಯದ ಅವು ಪಂಡ ಆಯ ಪಂಡ ಇಂಕ್ಲೊಂಜಿ ಒಂಜಿ ಅಂದಾಜಿ ಬರ್ಪುನ ಪಂಡ ಇರ್ನ ಕೋಲ್ದ ಲೆಕ್ಕ ಒಂಜಿ 2 ಕೋಲ್ದ ಅಂದಾಜಿ ಐಕ್ ಬೊಕ 4 ಮೀ ಕೊಜ್ಜೆ ಲೆಕ್ಕ ಬರೋಡು ಅವು ಇಂಚ ನಮ್ಮ ದುಂಬು ಆಯ್ ಮೂಲೆ ಹತ್ತಿರ ಬಂದ್ರೆ ಮೂಡಿ ಅವು ಕರೆಕ್ಟ್ ಬರೋಡು ಅಂಚೆ ಬತ್ತು ಅವು ಬಾರಿ ಐಕ್ ಲೆಕ್ಕಾಚಾರ ಉಂಟು ಅವು ನಿತ್ತ ಅವು ಬಂಬೆಡೆ ಮಲ್ಪ ಆವಡು ಇರೆ ಮುಳ್ಳು ಬಂಡಾರೆ ಕರ್ಕೋಟೆ ಮುಳ್ಳು ಅನ್ಕೋ ಕರ್ಕೋಟೆ ಮಾತ್ರ ಒಂಜೆ ಮಲ್ಲ ಬೊಕ್ಕ ಇಜ್ಜುಂಡ ಆಯ್ತು ಇತ್ತ ಕರ್ಕೋಟೆ ಮುಳ್ಳು ತಿಕ್ಕಿ ಜನ ಚೊಂಬುದಾಣಿ ಚೊಂಬುದಾಣಿ ಕರ್ಪದಾಣಿ ಪಾಟ್ರೆ ಬಲ್ಲಿ
ಚೊಂಬುದಾನಿ ಆನಿಯ ಪಾಡ್ರೆಜ್ಜಿ ಅಂಡ್ ಅನಿವಾರ್ಯ ಚೊಂಬುದಾನಿ ಕೆಲ ದಾಸರ ಎಂಕ್ಲೆ ಕೊಣಾರ ಬಂಗ ಅప్పుడు ಅಂಡ ಯಾನ್ ಪತ್ತೊಂದು ಬರ್ಪಂದು ಕೆಲ ಇತ್ತಿನ ಕೆಲವು ಈಚಿನ ಕೊಡು ಕೆಲವು ಕೊಟ್ಟು ಈರ್ನ ಪುತ್ತೂರು ಆ ಸೈಡ್ ಕೂಡ ಚೊಂಬುದಾನಿ ಹೆಚ್ಚಾದ ಮಲ್ಪೇರು ಅವಿನ ಗುಂಡಪುರ ಆಯ್ನ ದೆತ್ತು ದೀಪೇರು ಮಗ್ರನ ವರ್ಷಕ್ಕೆ ಅವಿನ ಯೂಸ್ ಮಲ್ಪರ ಇದನ್ನ ಕರ್ಕೋಟೆದನ ಮುಲ್ಲಾವಡು ಐನೆ ಐಕೆ ಒಂಜಿ ಏತು ಪೊರ್ತು ಬೇಲೆ ಉಂಡು 2 ಗಂಟೆ 2.5 ಗಂಟೆ ಪೊರ್ತದೆ ಬೇಲೆ 2.5 ಗಂಟೆ ಪೊರ್ತದೆ ಬೇಲೆ ಉಂಡು ಐನೆ ನಿಕುಲೆ ಮಲ್ಪುನಿ ಇಂಕುಲೆ ಮಲ್ಪುನಿ ದಾಯಬಂಡ ಐನಿತ್ತ ಕೋಲದ ಕೊಡಿಯಾಡಿಟ್ಟ ಕೊಡಿಯಾಡಿತ್ತ ಸಿರಿತ ಬೇಲೆ ಮಲ್ಪಡುಂದಂಡ ಆ ದೈವದ ಚಾಕ್ರಿ ಮಲ್ಪುನಕ್ಲೆ ಮಲ್ಪುನಿ ಇಂದುಲ ಎಂಕುಲೆ ಮಲ್ಪುನಿ ನಿಕುಲೆ ಮಲ್ಪುನಿ ಅರಿಸೆ ಮಲ್ಪಡುಂದಂಡ ಕ್ರಮಡಾಗಿ ಮಡಿವಾಳೆ ಬೋಡ ಐಕೆ ಮಿತ್ತಿ ಕೊಂಜಿ ಕೊಡಿ ಬಾಡು ಒಂದಿಪ್ಪು ಅದು ಪಾಡೋಡೆ ದಲ್ಯ ಪಾಡೋಡೆ ಅವು ಒಂಜಿ ಕ್ರಮ ಉಂಡು ದಲ್ಯ ಪಾಡು ಕೊಡಿ ಬಾಡು ಮಡಿವಾಳೆರ್ ಪನ್ನಾಗ ನೆನಪಾಂಡು ಐತ ಅಮ್ನೂರು ಮಮ್ಮಾಯಿನ ದರ್ಶನದ ಪುರ್ತುಗು ಜೀಟಿಗೆ ಒಂಜಿ ದೊಂದಿ ಬೋಡು ಮಾಮಾಯಿ ಪೂಜೆಗೆ ಅಮ್ಮನೂರು ಪೂಜೆಗೆ ಒಂಜಿ ದೊಂದಿ ಬೊಕ್ಕ ಮಡಿವಾಳನ ಜೀಟಿಗೆ ಅಡ್ಡ ಅಗತ್ಯ ಬೋಡು ಬೊಕ್ಕ ಆನಿ ಕೋರಿ ಕಡ್ಪುಳಗ ಸಮೇತ ಮಡಿವಾಳನ ಕುಂಟೆ ಅಡ್ಡ ಬತ್ತೊಡದು ಕ್ರಮ ಬೊಕ್ಕ ನೆಕ್ ಅರಿಸೇವೆ ಅನ್ನಗಲ ಪಂಡ ದೇವರಿಗೆ ಪಂಡ ಆತ ಕ್ರಮ ಮುಂದು ಬೋಡು ಇಂಜೆ ಗೊತ್ತುಂಡೇರಿಗೆ ಪಿದಾಯ್ದ ತೂವರ ಬಲ್ಲಿ ತೆರೆ ಬತ್ತರ ನೈವೇದ್ಯ ಅನ್ನಗ ತೆರೆ ಬತ್ತರ ಮಡಿವಾಳನೇ ಕುಂಟಾವಡು ಲೆಕ್ಕ ಪಂಡ ಅಸುರಗ್ರಹದ ಓಲಾಯಿ ಮೇಕ ತೋಜರೆ ಬಲ್ಲಿ ದೇವರ ಪಂಡಂಜಿ ನಾವು ಅಂಗಪೂರ್ಣ ಮನ್ಪೇರತ್ತ ದೇವರನ ಕೊಂಜಿ ನಮ್ಮ ತಿನ್ನ ಕೊಂಜಿ ಐಕ್ ಕುಂಟಾಡ ಕ್ರಮ ಅಬಕ ನೈವೇದ್ಯ ಆದ ದೆತ್ತು ದುಮ್ಮದ ಕಟ್ಟದ ಪ್ರಕಾರ ಐ ಕೊಂಜಿ ಅಂಬಿ ಪುರಿಲ್ತದ ಬಿಡೋಡು ಪೆತ್ತದ ಅಂಬಿ ಪೂರ ಆದ ಬೇಲೆ ನೈವೇದ್ಯ ದರ್ಶನ ಉಂತರ ದುಂಬು ಪೆತ್ತದ ಅಂಬಿ ಇತ್ತ ಅವನ್ನ ಕ್ರಮ ಪನ್ಪ ಒಂಜಿ ಬಜ್ಜೆದ ಪುಲ್ಲ ಅಂಬಿ ಪಣತಿಲ್ಲ ಬೊಕ ದಾಸೇರಿ ಇರ್ತಾರಲ್ಲ ದಾಸೇರಿ ನಿಲ್ಲಲ್ಲ ಐನ ಪುರಿಲ್ತದ ಬಿಡುದು ತೀರ್ಥಪಾಡ್ನ ಕ್ರಮ ಒಂದೇನು ಬಿಡ್ದು ಇತ್ತೆ ಈ ನಮ್ಮ ಕುಟುಂಬದ ಕಡೆಟ್ ಆ ಕಲಟ್ ಬೇತೆ ಒಯ್ತ ಆರಾಧನೆ ಅತನ ಕ್ರಮಕ್ಕುಲ್ಲ ಒಂದೇನು ಬಿಡ್ದು ಇತ್ತೆ ಅರ್ಸೇವೆ ದರ್ಶನ ಅತಂದ ಏರೆಗಾಂಡಲಿ ಒಂಜಿ ಎಂಕ್ಲೆಗ್ ನರನಾಡಿಗೆ ಎಪ್ಪಲ ಕೈಕಾರ ಸುಕೈಜಿಂದ ಪಂಡ ಇತ್ತೆ ಪಾಣಕ ಪೂಜೆ ಅರಿಸೇವೆ ಮಾಡ್ತದ ಆತೆ ಬೇಡಿ ಬೊಕ್ಕ ಮುಡಿಪು ಮಾತ ಕೆಲವು ಬೇಡಿ ದೇವರ ಇತ್ತನ ನರಂಬ ಪೂರ ಬುಲ್ಲಿದ ನರಮ ಅಂತ ಪಾಡ್ಬೇರು ಬೊಕ್ಕದಲ್ಲ ವಾಕ್ ದೋಷ ಐತನ ಬಂಗಾರದ ನಾಲಾಯಿ ಬುಲ್ಲಿದ ಕೈ ಮತ ಪಾಡ್ಬೇಕು ಅವು ಆಯ್ಕೆ ಮುಡಿಪಿಗೆ ಅಡೆಗೆ ಸಂದನು ತಿರುಪತಿಗೆ ಸಂದೋಡ ಅವು ಇತ್ತ ವರ್ಷ ಒರಾನೆ ಇತ್ತ ಒರಿಯಾಗೆಂಡ ತಾಕತ್ತುಂಡೆಂಡ ಕಾಸು ಅವಲ್ಲಿ ಇಂಚಿನ ಪಾಡ ಕುಟುಂಬದ ಭೂತವು ಕುಟುಂಬದ ಜನಕ್ಕಳು ಸೇರ್ನಾನಿ ಆನೆ ಪ್ರಾರ್ಥನೆ ಮಾಡ್ತಾ ಆನೆ ಪಾಂಡ ಮಾತ್ರ ಆ ಪಾಂಡ ಮಾಡ ಆಯ್ತು ಉಸರ್ಜನೆ ಈರು ಪಾಡ್ರ ಪೂಜೆ ಅವು ಕುಟುಂಬದ ಯಜಮಾನ ಕೊರದು ಯಜಮಾನೇ ಮುಡಿಪು ಪಾಡೋಡು ಪಂಡ ಒಂಜಿ ಓವೇ ಒಂಜಿ ಕುಟುಂಬ ಯಜಮಾನ ಸ್ಥಾನ ಪ್ರಧಾನ ಪ್ರಾಮುಖ್ಯ ಆಯಾ ದಿವನೋಡ ಆ ದಿವನೋಡು ಅವು ಅಕಲ್ಡಲ ಇಪ್ಪುಡು ಇದು ಈರಣ್ಣ ಜಾನೆ ಯಜಮಾನ ಪಂಡ ಅಂತ ಆಯಾ ಆತ ಕ್ರಮಟ್ಟು ಬೋರ್ಡು ಆ ಒಂಜಿ ಶಿಷ್ಟಾಚಾರ ಅಕಲ್ಡಲ ಬೋರ್ಡು ಇತ್ತೆ ನಿಖಲ್ನ ಈ ಸೇವೆದ ನಡುಟ್ಟು ಬಾರಿ ಬೇಜಾರದ ಸಂಗತಿಯಿಂದ ಇತ್ತೆದ ನಮ್ಮ ತೂಪುನಂಚಿತನ ದೈವಾರಾಧನೆ ಬೇಜಾರು ಸಂಗತಿ ಪಂಡ ಕೆಲವು ಪೋಣೆ ಒಂಜಿ 12 ಗಂಟೆಗೆ ಆವೊಂದು ಇತ್ತಂಡ ಒಂಜಿ ಅರಿಸೆ ದೇವರ ಬೇಲೆ 12 ಇರ್ತವಲ್ಲ ಯಾವಡು ಕೆಲವು ಪಂಡ ಪೋಂಡಾಗ ಪೋಣಾಗ ಎಂಕಲ ಕ್ರಮ ಪೋಪ ಎಂಕಲು ಜನ್ಮ ಗಂಟೆ ಕೆಲ ಕೊಟ್ಟು ಲಕ್ಕದೇ ಪೂಜೆ ಪೋನ್ ಹಿಡಿದು ಹೋಗ ದಾಸರು ಬರ್ತಾರೆ ಮರ ಅವು ಕೊನಲ್ಲ ಉಂದು ಕೊನಲ್ಲ ಇಂಚೆ ಕೊನ ಪೂರ ತಯಾರಿಂದಿ ಪೂಜೆ ಕೆಲವು ಕೂಡ ಅಂಚೆಪು ಬೇಜಾರು ಸಂಗತಿ ಒಳ್ಳೆ ಅಂಚೆ ಆಗ್ಬಿಡ್ಬೇಕ ಬೊಕ್ಕ ಎಂಕಲು ಪೋನ್ ಹಿಡಿದು ಕೆಲವು ಇಲ್ಲ ತುಳಸಿ ಕಟ್ಟಲ್ಪ ಅಂಬಿ ಅಡಿ ಪುನಃ ಎಂಕಲು ಅದ ಮುಟ್ಟ ಉಂತೋಡು ಎಂಕಲ ದೇವರನ ಕೆಲಸ ಉಂಟು ಎಂಕಲ ದುಮ್ಮಣಿ ತಯಾರು ಮಾಡ್ತಿಡು ಕೆಲವು ಇಲ್ಲ ಪೂಜೆ ಇತ್ತೆ ಕುಟುಂಬದ ಮುಡಿಪು ಕಟ್ಟುನಲ್ಪ ಅತಂಡ ಈರ್ ಪೋಯಿನಲ್ಪ ಒಂಜಿ ಮನಸ್ಸಿಗೆ ಮಸ್ತ್ ಬೇಜಾರಾತನ ಪನ್ಪಿನ ಎಂಕ್ ದಾಲ ಅಂಚಿನ ದಾಲ ಈ ತೋರ್ತ ಮಟ್ಟ ಇತ್ತ 10-14 ವರ್ಷ ಶುರು ಮಾಡ್ತಿದ್ದೆ 20 ಮಟ್ಟ ಅವೋಲ್ಲ ದಾಲ ಪಂಡ ಕೆಲ ಆತ ಇಂದಿಟ್ಟು ಮಲ್ಪೆ ಬೊಕ್ಕ ಅವೇ ಒಂದೇ ಮಾತ್ರ ಬೊಕ್ಕ ದಾಲ ಬೇಜಾರ ಸಂಗತಿ ದಾಲ ಒತ್ತ ದಾದಾಂಡ ಬದಲಾವಣೆ ಆಗ್ಬಿಡು ಇತ್ತೆದ ಪ್ರಸ್ತುತ ಕಾಲಘಟ್ಟ ಮುಡಿಪುದ ವ್ಯವಸ್ಥೆ ಅತನ ಕುಟುಂಬದ ವ್ಯವಸ್ಥೆ ಒಂದು ಪಂಡ ದಾದ ಬದಲಾವಣೆ ಪಂಡವೇ ಒಂಜಿ ಬೇಡಿದ ವಿಷಯ ಒಂಜಿ ಕಾರದಿತ್ತ ಪಾಡ್ರ ಕೈಕ್ ಬೊಕ್ಕ ದುಂಬುದ ಕಟ್ಟೆ ಯಾನ್ ಮಾತಾಡಿ ಬದಲಾವಣೆ ದಾಲ ಮಾಡ್ತಜಿ ಇನ್ನಿತ್ತ ಹರಿಸೇವೆ ಬೊಕ್ಕ ಪಾನ್ಕ ಪೂಜೆ ಒಂದು ಖರ್ಚಿದ ಸಾದಿ ಇಂದು ಕೆಲವರೆಗೆ ತೋಜಿದಿಪ್ಪು ಅಂಡ ಒಂದು ದಾಲ ಖರ್ಚಿದ ಸಾಧ್ಯ ಆತು ಆಯ್ತು ಎಂಚ ಗೊತ್ತಿರಿ ಖರ್ಚಿದ ಸಾದಿ ಪಂಡ ಪಾನಕ ಪೂಜೆ ಮಾಡ್ತಂಡ ಕಾಲಿ ಒಂಜಿ ನೆಕ್ಕೊಂತ ಸಾಮಾನು ಜಾಸ್ತಿ ಒಂಜಿ ವಾದ್ಯ ಬೋಡು ಮಧ್ಯಸ್ಥಿರ ಬೋಡು ಹಾಕೊಂಡು ಒಂಜಿ ಮಧ್ಯಾಹ್ನ ಸಮಾರ್ಧಾನ ಆಡು ಹರಿಸೇವದಲ್ಲಿ ಕೊಡೋದು ಸಮಾರ್ಧಾನ ಒಣಸ್ಸು ಪಾನಕ ಪೂಜೆ ಮತ್ತೆ ಒನ್ ಮಾಡ ಮತ್ತೆ ಹೋಗ್ಬೇರು ಬೈಯ ಕೋರಿದ ಒಣಸೋದ ಗಮ್ಮತ್ತು ಅಂಚತ್ತು ಹರಿಸೇವೆ ಮಾಡ್ಕೊಂಡು ಮಧ್ಯಾಹ್ನ ಸಮಾರ್ಧಾನ ಆವಡು ಲೆಕ್ಕ ಆಯ್ತಾ ಕ್ರಮ ಅಂಡ ಅಂಚ
ಅವು ಸಮರ್ಥನೆ ಮಲ್ಪುಡೆಲ್ಲ ಕ್ರಮ ಉಂಡ ಈಗ ಮತ್ತೆ ಪಂತೆ ಪಾಡು ನೆಲಟ್ಟು ಕುಲ್ಲೋಡು ಹಿರೇ ಪಾಡು ಪೂರ ಬಲಸೋಡು ಬಲಸಿನ ಅದ ಮಟ್ಟ ಕೈ ಬಾಡ್ರ ಐಕ್ ಇತ್ತಲ ಕೆಲವು ಕೊಟ್ಟು ಉಂಡು ಕೆಲವು ತರಬಾರ್ದೆಲ್ಲ ಉಂಡು ತೆಂಗ್ಲೊಂಜಿ ಐನಾಜಿ 10-15 ಕೊಟ್ಟು ಉಂಡು ಒಂಜಿ ಚೊಂಬು ನೀರು ಧೂಪ ಬಚ್ಚರ ಬಜ್ಜೆ ಬತ್ತ ಇರತ್ತ ಕೊಡಿಕೆ ನೀರು ಬಿಡೊಂದು ಬೋಡು ಬಳಸು ಧೂಪದ ಒಟ್ಟಿಗೆ ಉರಿಯ ಪತ್ತೊಂದು ಒಂಜಿ ಗೈಡ್ ಧೂಪ ಒಂಜಿ ಗೈಡ್ ಬಚ್ಚರ ಚೊಂಬುಡು ನೀರು ಬಚ್ಚರ ಪತ್ತೊಂದು ಪೋದು ಅದು ಗೋವಿಂದ ಪಾಡ್ದು ಒಣಸೋಣ ಅದ ಮುಟ್ಟ ಇರಕ್ಕೆ ಪಾಂಡಿನ ಮುಣರಜ್ಜಿ ಉಪ್ಪುದು ವರ ನಕ್ಕರ ಕ್ರಮ ದುಮ್ಮುದ ಕ್ರಮ ಇವತ್ತು ಕೊಚ್ಚೊಂಜಿ ಐನಾಜಿ 10-15 ಕೊಟ್ಟು ಉಂಡಂಚೆ ಸಂಪ್ರದಾಯ ಬಿಡ್ತುಜಿ ಒತ್ತೊಂದು ವೈದ್ಯ ಈ ಒಟ್ಟು ಆರಾಧನೆ ನಮ್ಮ ಈ ತುಳುನಾಡು ಬೊಕ್ಕ ಆಂಧ್ರೋಡಿಪ್ಪುನಂಚಿತ್ತಿನ ತಿರುಪತಿದ ತಿಮ್ಮಪ್ಪ ದೇವಿ ಇನಿ ನಾ ಪನ್ಪೇರು ನಾಗಪ್ಪೆ ತಿಮ್ಮಪ್ಪೆ ಅಣ್ಣಪ್ಪೆ ಪನ್ಪೇರು ಒಂಜಿ ಅವಿನಾಭಾವ ಸಂಬಂಧ ದಾಯಪಂಡ ಅಳಿಯ ಕಟ್ಟಾವಡ್ ಮಕ್ಕಳ ಕಟ್ಟಾವಡ್ ಇಂದು ಒಂಜಿ ಪ್ರಧಾನ ಅಂದ್ ಇನಿ ತುಳುನಾಡು ಆರಾಧನೆ ಕರ್ತೊಂದು ಬತ್ತನ ಮೂಲ ಏರ್ ಮುಲ್ಪದ ಮೂಲ ನಿವಾಸಿಲುಲ್ಲನ ಅಕ್ಲೆಗ್ ನಾಗನ ಆರಾಧನೆ ಉಂಡು ಇತ್ತ ನಿಕ್ಲೆಗ್ ನಾಗನ ಆರಾಧನೆ ಎಂಕ್ಲೆ ಆಲಾಡೆ ಇಜ್ಜಿ ಎಂಕ್ಲೆಗ್ ಮುಡಿಪು ಇಜ್ಜಿ ಎಂಕುಲೆ ಮುಡಿಪು ನಿಕ್ಲೆಗ್ಲ ಮುಡಿಪು ನಾಗನ ಸಿರಿಕಲ್ನ ದಾಲಜ್ ದೈವಲ್ನ ಆರಾಧನೆ ಉಂಟು ಎಂಕ್ಲೆ ಪ್ರಧಾನವಾದ ಎಂಕ್ಲ ಪಂಜುರ್ಲಿ ಒಂಟಿ ಪಂಜುರ್ಲಿ ಮಾತ್ರ ಆರಾಧನೆ ಕುಟುಂಬದ ಸತ್ಯ ಅಂದ ಬಂಡ ಪಂಜುರ್ಲಿ ಬೇತೆ ಊಲ ಆರಾಧನೆ ಊಲಜ್ಜಿ ಆರಾಧನೆ ಮಾಡಿ ಬಾಕಿ ಮಂತ್ರ ದೇವತ ಪಂಜುರ್ಲಿ ಕಲ್ಲು ಇಪ್ಪುಡು ನಾಗನ ಆರಾಧನೆ ಮಲ್ಪು ಜಾಗದ ನಾಗೇಂದು ಇಪ್ಪುಡು ಅಂದ್ ಜಾಗಕ್ಕೆ ಸಂಬಂಧಪಟ್ಟ ನಾವು ಆರಾಧನೆ ಮಲ್ಪ ಅವು ಆರಾಧನೆ ಕುಟುಂಬದ ಆಲಾಡೆ ಒಂದೊಂಜಿ ವಿಶೇಷವೇನಂಚಿತ್ತನ ಆ ಒಂಜಿ ಸಂಪ್ರದಾಯ ನಮ್ಮ ಇತ್ತೆ ನಮ್ಮ ತುಳುನಾಡು ಅತ್ತಂದೆ ದೇಶದ ಬೇತೆ ಭಾಗೋಡು ದಾಸಯರ್ನ ಉಲ್ಲೇರು ಏನಿಕ್ಲ ಅಕಲ್ನ ಜಾಗಕ್ಕೆ ಸಂಬಂಧಪಟ್ಟ ಅಕಲ್ನ ವೃತ್ತಿ ಜೀವನ ಕ್ರಮ ಅಂಚನೆ ಉಡುಪಿ ಸೈಡ್ ಕೊಂಡ ಅಂಚೆ ನಮ್ಮ ದಕ್ಷಿಣ ತುಳುನಾಡು ಬಿಡ್ದು ಬೇತೆ ಕಾಳು ಇಟ್ಕೊಂಡು ಅಕಲೊಂದು ಸಂಪ್ರದಾಯನೇ ಬೇತೆ ಕುಂದಾಪುರ ಸೈಡ್ ಕೊಂಡ ಆ ಸೈಡ್ ಒಂಜಿ ಸಂಪ್ರದಾಯನೇ ಬೇತೆ ಪೂಜೆ ಮಾಡ್ಕೊಂಡು ಸಂಪ್ರದಾಯ ಬಂದು ಕೆಲ ಕೊಟ್ಟು ವಸಂತ ಪೂಜೆ ಅಂತ ಪಾಣಕ ಪೂಜೆ ನಮ್ಮ ದಕ್ಷಿಣ ಕನ್ನಡ ಪರಶುರಾಮ ಪಾಣಕ ಪೂಜೆ ಅನ್ಪಣ ಅಂಚಿ ಉಡುಪಿ ಕುಂದಾಪುರ ಸೈಡ್ ವಸಂತ ಪೂಜೆ ಅಂತ ಅನ್ಪೇರು ತುಳಸಿ ಗಟ್ಟೆದಲ್ಲಿ ವಸಂತ ಪೂಜೆ ಅಂತ ಒಟ್ಟು ನಮ್ಮ ಅಲಂಕಾರ ಪ್ರಿಯೆ ವಿಷ್ಣುದೇವರ್ನ ಪಣ್ಯಕೀರ್ ಪಂಜ ಏತು ನಮ್ಮ ಪೂ ಒಂದು ಪ್ರಕೃತಿ ದಿಕ್ಕಿನ ಪೂನು ಏತು ಪಾಂಡಲ ಪೊರ್ಲೊಂದು ಪಂಡ ವಿಷ್ಣುದೇವರೇ ಅವರಿಗೆ ಪ್ರೀತ್ಯರ್ಥ ಒಂದು ಕೆಂಡ ಅಲಂಕಾರ ಅದಕ್ಕೆ ಅಲಂಕಾರದ ಮಲ್ಲ ಪೂಜೆ ಪೂಜೆ ಈ ಗುಂಡ ಕಟ್ಟಣ ಅಲಂಕಾರ ಪ್ರಿಯ ಕದಲಿ ಮಂಟಪ ಅಂತ ಬಂತಾರೆ ಮಂಟಪಗಳು ಆತ ಅಲಂಕಾರ ಮಾಡ್ತಾ ಮಲ್ಪೋಡು ತುಂಬ ಮಂಡ ಇರೋ ಗೋವಿ ಸಂಪಗೆ ಪ್ರಾಮುಖ್ಯವಾದ ತುಳಸಿ ಅರ್ಚನೆ ಮುಖ್ಯವಾದ ಪಂಚಾಜ್ಯ ಮಲ್ಪೊಂಡಿದ್ದೆ ಪಾಣಕ ಪೂಜೆ ಅರಿಸೆ ಪಂಚಗಜ್ಜೆ ನೈವೇದ್ಯ ಮಲ್ಪೊಂಡಲ್ಲ ಈಗ ಬಜ್ಜಿಲು ಮಾತ ಪಾಡ್ರೆ ಆ ಹೆಸರು ಬೇಳೆ ಕಡಲೆ ಬೇಳೆ ಎಳ್ಳು ಜೇನುತುಪ್ಪ ಅವು ಮಾತ ಪಾಡ ಪಂಚಗಜ್ಜೆ ಮಲ್ಪೊಂಡು ಬೊಕ್ಕ ಅಲ್ಪ ಒಂಜಿ ಇರೆಟ್ಟು ಒಂಜಿ ಈತ್ ಇಂದು ಪಾಡ್ದೀಪ ಒಂಜಿ ಈತ್ ಬಜ್ಜಿಲು ಒಂಜಿ ತುಂಡು ಬೆಲ್ಲ ರಡ್ಡು ಬೊಂಡ ಅವು ಕಾರಣ ದೂತೆ ಕೆಂಚಿನಾಗ ಆಗ ಆತೆ ಪಾಣಕ ಪೂಜೆ ಮಲ್ಪಾಡು ಅರಿಸೆ ಮಲ್ಪಾಡು ಅವು ಪಾಡ್ದು ದಿವ್ವಡೆ ಕಚ್ಚ ಕಟ್ಟದು ತರೆಕೊಂಜಿ ತರೆತ್ರನ ಕಟ್ಟೊಂದು ಪುಗೇಲಿಗೆ ಶಂಕನು ಮಾತ ಪಾಡೊಂದು ಪುಗೇಲ್ಡೊಂಜಿ ಜೋಲಿಗೆ ಕಟ್ಟೊಂದು ಇಲ್ಲಡೆ ಬತ್ತೊಂದು ಇಲ್ಲದ ಆ ಮಾರಿ ಮಾತ ಪೋವಾಡು ಪನಿಪಿನಂಚಿತ್ತನ ಶಂಕದ ಸ್ವರ ಮಾತ ಹುಟ್ಟುದು ಆ ಕೊರ್ನಂಚಿತ್ತನ ಹರಿತಾರಾಯಣ ಪತ್ತೊಂದು ಊರುದ ಮಾತ ಮಾರಿ ಸೀಕನ ಕಳೆಪುನಂಚಿತ್ತನ ದಾಸಯ್ಯರು ಇನಿ ಯಾರನ್ನ ಬದುಕಿದ ಅನುಭವನ ನಮ್ಮೊಟ್ಟಿಗೆ ಬಾರಿ ಪೊರ್ಲುಡು ಪಟ್ಟೊಂಡೇರಿ ಈ ಪೊರ್ತುಗು ತೂಪುನಂಚಿತ್ತನ ನಮ್ಮ ಕುಡ್ಲದ ಮಾತ ವೀಕ್ಷಕರೆಗ್ಲ ಇರ್ನೊಂಜಿ ಕಡೇತ ಪಾತ್ಯಾರ ಪನ್ಪುನಿಯಿಂದ ಅಂಡ ಯಾನು ಕಡೇತ ಪಾತ್ಯಾರ ಪನ್ಪುನ ಅಕಲ ತರವಾಡದಲ್ಲಿ ಕುಟುಂಬದೇ ಇಲ್ಲಡೆ ಉರ್ಸುಗು ವರ ಮುಡಿಪು ಕಟ್ಟಣಿ ಮಾತಿಲ್ಲ ಐಕೆ ಸಂಬಂಧಪಟ್ಟ ಎಲ್ಲಿಯಾಡು ಮಲ್ಲಾಡು ತಮ್ಮಲೆ 60 ಜೋಕುಲು ಏರಿತ್ತರ ಐಕೆ ಸಂಬಂಧಪಟ್ಟ ಮಾತಿಲ್ಲ ಅಗತ್ಯವಾದ ಪಾತನಿಗಳ ಋಣನ ಅಡಿಗೆ ಸಂದಾಡ್ಕೊಂಡು ಯಾನು ಆತೆ ಪನ್ಪುಣ ಶ್ರೀನಿವಾಸ ದೇವರನ್ನ ಬಾರಿ ಪೊರ್ಲುದ ಆರಾಧನೆ ಕರ್ತೊಂದು ವರ್ಪಿನಂಚಿತ್ತಿನ ಶ್ರೀನಿವಾಸ ದಾಸ ಅಯ್ಯರು ಇನಿತಾತ ದಿನೊಟ್ಟು ಅರ್ನ ಬದುಕದ ಸುದೀರ್ಘ 48 ವರ್ಷದ ಅನುಭವಲೇನು ಮದಿಪುದ ಕಟ್ಟೆಡು ಕೊಲ್ದು ಬಾರಿ ಪೊರ್ಲುಡು ಪಟ್ಟೊಂಡೇರಿ ಅರೆಗೆ ನಮ್ಮ ಕುಡ್ಲದ ಪರವಾದ ತೂಪುನಂಚಿತನ ಮಾತ ವೀಕ್ಷಕ ಬಂಧುಲ್ನ ಪರವಾದ ಇರ್ಕಾಯಿ ಗೋಡೆ ಅದು ಮೋಕ್ಯದ ಸೊಲ್ಮೇಲಿನ ಸಂದ ಒಂದುಲ್ಲ.